ತುಳು ಅಪ್ಪೆನ ಪಾದಗೂ ಪುಡ್ಯ ಪಾಡೊಂದು ನಮ ನಂಬಿಂಚಿತ್ತಿನ ಸತ್ತುಲೆಗ್ಲ ತರೆ ತಗ್ಗ ಒಂದು ಸೇರ್ದಿನ ಮಾತಿರ್ನಲ ಒಪ್ಪಿಗೆದೊಟ್ಟುಗು ಇನಿತ ಲೇಸನು ಸುರು ಮಲ್ಪುನ ಪೊರ್ತು. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು ಈ ಮಾತ ಸಂಸ್ಥೆನ ಒಟ್ಟು ಸೇರಿಗಿಡು ನಡಪುನ ಗೇನ ಪೊಲಬುದ ಪರಪು 170 ಆಜನೆ ಎಗ್ಗೆ ಇತ್ತೆ ನಡಪರೆ ಉಂಡು. ಇನ್ನಿತ ವಿಷಯ ಬನ್ನಂಜೆ ಬಾಬು ಅಮೀನೆರೆ ಜನಪದ ಸಾಹಿತ್ಯ. ಈ ಲೇಸದ ಗುರ್ಕಾರ್ಮಿನ ವಹಿಸೊಂದು ನಮ್ಮೊಟ್ಟಿಗೆ ಇಪ್ಪುನ ಶ್ರೀಮತಿ ಹೇಮಾ ದಾಮೋದರ ನಿಸರ್ಗ ಗುರ್ಕರ್ಲು ತುಳುಕೂಟ ಕುಡ್ಲ ಮೇರೆನೆ ಈ ಲೇಸಿಗ್ ಮೋಕೆಡೆ ಎದ್ಕೊನೊಂದುಲ್ಲೆ. ಅಂಚೆನೆ ಇನಿತ ಲೇಸಿಡ್ ಗೇನದ ಪೊಲವನು ನಮ್ಮೊಟ್ಟಿಗೆ ಪಟ್ಟೊನ್ಯರೆ ಬೈದಿನ ಶ್ರೀಮತಿ ಸುಲೋಚನಾ ಪಚ್ಚಿನೆಡ್ಕ ಉಪನ್ಯಾಸಕಿರು ಶ್ರೀ ಭುವನೇಂದ್ರ ಕಾಲೇಜು ಕುಡ್ಲ ಇರೆಲ್ನ ಇನಿತ ಲೇಸಿಗ್ ಅರ್ತಿ ಪಿರ್ತಿಡ್ ಎದ್ಕೊನೊಂದುಲ್ಲೆ. ಅಂಚನೆ ಮಲ್ಲ ಬಿನ್ನೆರಾದ ಬೈದಿನ ಮೋಹನ್ ಶಿರ್ಲಾಲ್ ಪ್ರಧಾನ ಕಾರ್ಯದರ್ಶಿಲು ದೈಹಿಕ ಶಿಕ್ಷಣ ಶಿಕ್ಷಕರ್ನ ಸಂಘ ಕುಡ್ಲ ಮೆರೆಲ್ನ ಈ ಲೇಸಿಗ್ ಮೋಕೆಡೆ ಎದ್ಕೊನೊಂದುಲ್ಲೆ. ಮಾನದಿಗಿದ ಬಿನ್ನೆರಾದ ನಮ್ಮೊಟ್ಟಿಗಿಪ್ಪುನ ಶ್ರೀ ಪ್ರದೀಪ್ ಡಿಎಂ ಹಾವಂಜೆ ಕನ್ನಡ ಉಪನ್ಯಾಸಕಿರು, ಯುವ ಬರಹಗಾರರು, ನಾಟಕ ರಚನೆಕಾರರು, ನಿರ್ದೇಶಕರು, ಆಕಾಶವಾಣಿ ಸಾಂದರ್ಭಿಕ ಉದ್ಘೋಷಕರು ಕುಡ್ಲ ಇರೆಲ್ನ ಇನಿತ ಲೇಸಿಗ್ ಮೋಕೆಡೆ ಎತ್ಕೊನೊಂದುಲ್ಲೆ. ಅಂಚನೆ ಈ ಲೇಸದ ಬೆರಿತಾಂಗಾದಿಪ್ಪುನ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ನೆತ್ತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ ಮೆರೆಲ್ನ ಈ ಲೇಸಿಗ್ ಮೋಕೆಡೆ ಎತ್ಕೊನೊಂದುಲ್ಲೆ. ಅಂಚನೆ ಈ ಲೇಸ್ ನಡಪಾವರೆ ಅವಕಾಶ ಮಲ್ತುಕೊರ್ನ ವಿಶ್ವವಿದ್ಯಾನಿಲಯ ಕಾಲೇಜು ಕುಡ್ಲ ನೆತ್ತ ಪ್ರಾಂಶುಪಾಲರಾಯನ ಪ್ರೊಫೆಸರ್ ಗಣಪತಿ ಗೌಡ ಮೆರೆಲ್ನ ಈ ಲೇಸಿಗ್ ಅರ್ತಿ ಪಿರ್ತಿಡ್ ಎತ್ಕೊನೊಂದುಲ್ಲೆ. ಅಂಚನೆ ಈ ಲೇಸದ ನೆಲೆಟ್ ಬೇಲೆ ಬೆನೊಂದಿಪ್ಪುನ ಈ ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ಮಣಿ ಎಂ ರೈ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಮೊಕ್ಲೆಲ್ನ ಈ ಲೇಸಿಗ್ ಮೋಕೆಡೆ ಎತ್ಕೊನೊಂದುಲ್ಲೆ. ಅಂಚನೆ ಕಾಲೇಜದ ಮಾತ ಉಪನ್ಯಾಸಕ ವರ್ಗದ ಕ್ಲೇಗ್ಲ ಲೇಸಿಡ್ ಪಾಲು ಪಡೆಯೊಂದಿನ ತುಳು ವಿದ್ವಾಂಸರು, ತುಳು ಸ್ನಾತಕೋತ್ತರ ವಿದ್ಯಾರ್ಥಿಲು, ಹಿರಿಯ ವಿದ್ಯಾರ್ಥಿಲು ಬೊಕ್ಕ ಮಾತ ತುಳು ಅಪ್ಪೆ ಜೋಕುಲೆಲ್ನ ಇನಿತ ಲೇಸಿಗ್ ಮೋಕೆಡೆ ಎತ್ಕೊನೊಂದುಲ್ಲೆ. ಜನಪದ ಸಾಹಿತ್ಯ ಪಂಡ ಜನಕ್ಲೆನ ಬಾಯಿರ್ದು ಬಾಯಿಗ್ ತಲೆಮಾರರ್ದು ತಲೆಮಾರಿಗ್ ಪರತೊಂದು ಬೈದಿನ ಸಾಹಿತ್ಯಲು ಸಂಪ್ರದಾಯಲು. ಜನಪದ ಸಾಹಿತ್ಯಲು ಜನಕ್ಲೆನ ಜೀವನ ಕ್ರಮಕ್ಕುಲು ದುತ್ತೈತ ತೆನಸುಲು ಮರ್ದುಲು ಬೆನ್ನಿ ಪ್ರಾಣಿ ಪಕ್ಕಿಲು ದೈ ಮರಕುಲು ಸುದೆ ತೋಡುಲು ಕಂಜಿ ಕೈಕಂಜುಲು ಉರಲು ಕಬಿತೆ ಗಾದೆ ಒಗಟು ಸಂಧಿ ಪಾಡ್ದನ ಜನಪದ ಕತೆಕುಲು ನಲಿಕೆಲು ಗೊಬ್ಬುಲು ಅಂಕ ಆಯನ ನೇಮ ಕೋಲ ಆಟ ಉಂದೆತ್ತ ಮಿತ್ತು ಬೊಲ್ಪು ಬೋರ್ದನು. ಕಾಲದ ರಭಸದ ಪಜ್ಜದೊಟ್ಟಿಗೆ ಪಜ್ಜದಿ ವರ ಬಂದೆ ಕಾರದಡಿಕ್ ಬೂರ್ದು ಒದ್ದಾಡುಂದು ಉಂಡು. ಇಂಚಿತ್ತಿಂದ ಗೇನದ ಕೊಪ್ಪರಿಗೆಲಾಯಿನ ಜನಪದ ಸಾಹಿತ್ಯಲೆನು ಒರಿಪಾದ ಬುಲೆ ಪಾವರೆ ಮಸ್ತು ತುಳುವೆರು ರಾತ್ರಿ ಪಗಿಲು ಸತ್ಯನಿಷ್ಠೆಡು ಬೇಲೆ ಬೆಂದಿರು. ಕೆಲವರು ಅಕ್ಲೆನ ಅಗಾಧವಾಯಿನ ಜ್ಞಾನ ಭಂಡಾರನು ನಮಕ್ ಕೊಡ್ತಿರು. ಇಂದೆಟ್ಟು ಬನ್ನಂಜೆ ಬಾಬು ಅಮೀನ್ನ ಒರಿ ಇಂಚಿತ್ತಿನ ಅಗಾಧವಾಯಿನ ಶಕ್ತಿ ಇಪ್ಪುನ ಜನಪದ ಸಾಹಿತ್ಯಗೂ ಬನ್ನಂಜೆ ಬಾಬು ಅಮೀನ್ ಮೇರು ಕೊಟ್ಟಿನ ಕಾಣಿಕೆದ ಬಗ್ಗೆ ಗೇನದ ಪೊಲಬುನು ಕೊರಹಳ್ಳಿರು ಶ್ರೀಮತಿ ಸುಲೋಚನಾ ಪಚ್ಚನೆಡ್ಕ ಶ್ರೀಮತಿ ಸುಲೋಚನಾ ಪಚ್ಚನೆಡ್ಕ ಮೇರ್ನ ಬಗ್ಗೆ ಪನೊಡಂಡ ಮೇರೊರ್ತಿ ಯುವ ಬರಹಗಾರ್ತಿಯಾದ ಕುದರ ಪಡೆಯೊಂದಿರು ಮೇರೆ ಕನ್ನಡ ಬೊಕ್ಕ ತುಳುಟ್ಟು ಕತೆ ಕವಿತೆ ಲೇಖನ ಬರೆಪುನ ಹವ್ಯಾಸನು ಪಡೆತಿನಾರು. ಅಂಚನೆ ಮಂಗಳ ಸುಧಾ ತರಂಗ ಬ್ರಹ್ಮಶ್ರೀ ಕರ್ನಾಟಕ ಮಲ್ಲ ಇಂಚಿತ್ತಿನ ವಾರಪತ್ರಿಕೆಲೆಡು ಬೊಕ್ಕ ವಿಜಯ ಕರ್ನಾಟಕ ಉದಯವಾಣಿದಂಚಿನ ದಿನಪತ್ರಿಕೆಲೆಡು ಚುಟುಕು ಕತೆ ಕವಿತೆ ಪ್ರಬಂಧ ಲೇಖನ ಕತೆಕುಲು ಪ್ರಕಟ ಆತುಂಡು. ಅಂಚನೆ ಆಕಾಶವಾಣಿ ಚಂದನ ಟಿವಿಡ್ಲ ಭಾವಗಾನ ಬೊಕ್ಕ ಕವಿತೆಲ್ಲ ಪ್ರಸಾರ ಆತುಂಡು. ಯು ಚಾನೆಲ್ಡ್ ಸಿನಿಮಾ ಹಾಡುಗಳ ಹಾಡೊಂದ ಹಾಡುವೆ ಕಾರ್ಯಕ್ರಮಟ್ಟು ಪಾತೆರ ಕತೆ ಪ್ರಸಾರ ಆತುಂಡು. ಅಂಚನೆ ಡೈಜಿ ವರ್ಲ್ಡ್ ತುಳು ಬಿಸು ಪರ್ಬದ ಬಗ್ಗೆ ಪಾತೆರೆ ಕತೆ ಪ್ರಸಾರ ಆತುಂಡು. ಮೇರು BA ಓದೊಂದು ಇಪ್ಪುನಗನೆ ಮಿಂಚು ಹುಳ ಪನ್ಪುನ ಕವನ ಸಂಕಲನ ಪ್ರಕಟ ಮಂದಿರು. ಬಂಟ್ವಾಳ ತಾಲೂಕು ಚಿಟುಕು ಸಾಹಿತ್ಯ ಪರಿಷತ್ತದ ಇನಾಮುಲ ನೆಕ್ ತಿಕ್ಕದುಂಡು. ಮೇರು ಬರೆಯಿನ ಕೆಲವಾತು ಕೃತಿಕಲು ಪ್ರಕಟಣೆ ಆತ. ಶುಭಯಾನ, ಹಠದ ಹಕ್ಕಿಯ ದೂರಯಾನ, ಬಿಸಿಲುಗುದುರೆಯ ದಾರಿ ಅನ್ಪುನ ಕಥಾ ಸಂಕಲನ, ಗೇನದ ಬೊಲ್ಪು ತುಳು ಕಾದಂಬರಿ,
ಗುಟ್ಟು ಹೇಳುವ ಬದುಕು ಕವನ ಸಂಕಲನ, ಹಣತೆ ಚುಟುಕು ಸಂಕಲನ ಈ ತರ ಕೃತಿಗಳನ್ನ ಬರೀತಾರೆ. ಅಂಚನೆ ಮೇರೆ ಶ್ರೀ ಮಹಾವೀರ ಕಾಲೇಜು ಮೂಡಬಿದಿರೆ, ವಿದ್ಯಾಲಕ್ಷ್ಮಿ ಸಮೂಹ ಶಿಕ್ಷಣ ಸಂಸ್ಥೆ ಬ್ರಹ್ಮಾವರ, ವಿಶ್ವವಿದ್ಯಾನಿಲಯ ಕಾಲೇಜು ಬನ್ನಡ್ಕ ಮುಲ್ಪ ಕನ್ನಡ ಉಪನ್ಯಾಸಕರಾದ ಬೇಲೆ ಬೆಂದಿನಾರು. ಪ್ರಸ್ತುತ ಮೇರು ಭುವನೇಂದ್ರ ಕಾಲೇಜು ಕಾರ್ಕಳ ಮುಲ್ಪ ಕನ್ನಡ ಉಪನ್ಯಾಸಕಿಯಾದ ಬೇಲೆ ಬೆನ್ನೊಂದುಲ್ಲೇರು. ಮಂಗಳೂರು ವಿಶ್ವವಿದ್ಯಾನಿಲಯ ತುಳು ಬೊಕ್ಕ ಕನ್ನಡ ಪುಸ್ತಕ ಸಮಿತಿದ ಸಂಪಾದಕ ಮಂಡಳಿಡ್ಲ ಸೇವೆ ಸಲ್ಲಿಸಾಯಿನ ಒಂಜಿ ಪೆರ್ಮೆರ್ನ. ಅಂಚನೆ ರವಿ ಬೆಳಗೆರೆನ ಹಾಯ್ ಬೆಂಗಳೂರು ಪತ್ರಿಕೆಡು ಉಪ ಸಂಪಾದಕರಾದ ಸೇವೆ ಸಲ್ಲಿಸಾದಿನ ಒಂಜಿ ಪೆರ್ಮೆನ್ ಹೊಂದೊಂದಿನಾರು. ಇತ್ತೆ ಶ್ರೀಮತಿ ಸುಲೋಚನಾ ಪಚ್ಚಿನಡ್ಕ ಮೇರೆ ಗೇನದ ಪೊಲಬುನು ಕೊರಡು ಪಂದು ಭಿನ್ನೈತ ಮಂತೊಂದುಲ್ಲೆ. ಬನ್ನಂಜೆ ಬಾಬು ಅಮೀನೆರೆ ಜನಪದ ಸಾಹಿತ್ಯದ ಬಗೆತ ಪಾತೆರೆಗು ಸೇರ್ದಿನ ಮಾತೆರೆಗ್ಲ ಸಲ್ಮೆ ಸಂದ ಒಂದು ಇತ್ತೆ ಬನ್ನಂಜೆ ಬಾಬು ಅಮೀನೆರೆ ಜನಪದ ಸಾಹಿತ್ಯದ ಬಗ್ಗೆ ಒಂಜಾತ್ ಪಾತೆರಲ್ಲೇ ಬನ್ನಂಜೆ ಬಾಬು ಅಮೀನೆರೆ ಸಾಹಿತ್ಯದ ಬಗೆಟ್ ಪಾತೆರ್ನಾತ್ ಮಲ್ಲಗೇನ ಎನಡ ಇಚ್ಚಿಂಡಲ ಜನಪದ ಸಾಹಿತ್ಯಗಾರ ಕೊರ್ತಿನ ಕೊಡುಗಿದ ನಿಲೆಟ್ ಅರೆನ ಬೂಕುಲೆನ ಓದಿನ ಒಂಜಿ ಗೀನೊಡು ಒಂಜಾತ್ ವಿಷಯನ ಮುಲ್ಪ ಪಾತಿರ್ವೆ. ಜನಪದ ವಿದ್ವಾಂಸೆ ನಡೆದಾಡುವ ಗರಡಿ ಜನಪದ ಭೀಷ್ಮ ಇಂಚ ಮಾತ ಬೇತೆ ಬೇತೆ ಪುದರನ ಪಡುವನ್ನ ಬನ್ನಂಜೆ ಬಾಬು ಅಮೀನೆರ್ ತನ್ನ ಕಮ್ಮಲಜೆ ಪನ್ಪಿನಂಚಿನ ಪ್ರಕಾಶನೊಡು 21 ಬೂಕುಲೆನ್ ಪ್ರಕಟ ಮಲ್ತುದೆರ್. ಪೂರ ಜನಪದ ಸಾಹಿತ್ಯಗ್ ಸಂಬಂಧಪಟ್ಟಿನವೇ ಬೂಕು ಆದುಂಡು. ಕೋಟಿ ಚೆನ್ನಯ ತುಳು ಜಾನಪದ ಆಚರಣೆಗಳು, ದೈವಗಳ ಮಡಿಲಲ್ಲಿ ಉಗುರಿಗೆ ಮುಡಿಯಕ್ಕಿ, ಹೂ ಪೊದ್ದಲು, ಮಾನೆಚ್ಚಿ, ನುಡಿಕಟ್ಟು, ತುಳುನಾಡ ದೈವಗಳು, ತುಳುವೆರೆ ಮದಿಮೆ, ತುಳುನಾಡ ದೈವಗಳು ಸಾಂಸ್ಕೃತಿಕ ವಿಶ್ಲೇಷಣೆ, ಗರಡಿ ಒಂದು ಚಿಂತನೆ, ದೈವನೆಲೆ, ಆಟಿಸೋಣ, ಸಮಗ್ರ ಕೋಟಿ ಚೆನ್ನಯ, ತುಳು ಜಾನಪದ ಆಚರಣೆಗಳು, ಸಂಸ್ಕೃತಿ ಸಂಪನ್ನೆ ಸಿರಿ, ದೈವಾರಾಧನೆ, ಲೋಹ ಶಿಲ್ಪಿ ಡಾಕ್ಟರ್ ರಾಘವಾಚಾರ್ಯ, ದೈವೊಲೆ ಕತೆಕುಲು, ತುಳುನಾಡಿನ ಸುತ್ತಮುತ್ತ ದೈವಾರಾಧನೆ ಜಿಜ್ಞಾಸೆಗಳು ಇಂಚ ಪೂರ ಕೃತಿಕಲೆನ ಬರೆದು ತುಳು ಜಾನಪದ ಜಗತ್ತಿಗೆ ಒಂಜಿ ಮಲ್ಲ ಕೊಡುಗೆಯನ್ನು ಆರ ಕೊಡ್ತೇರು. ಸುರುಕಾದ್ ಬನ್ನಂಜೆ ಬಾಬು ಅಮೀನ್ ಪಂಡ ಏರ ಪನ್ಪಿನ ಒಂಜಿ ಸಂಗತಿನ ಎಲ್ಯ ಮಟ್ಟಡ್ ತೆರಿಪಾಯಿರಲ್ಲೆ. 1944 ಆಗಸ್ಟ್ 4ನೇ ತಾರೀಕುಡು ಸೋಮ ಪೂಜಾರಿ ಬೊಕ್ಕ ದಾರಮ್ಮ ಪೂಜಾರ್ತಿ ದಂಪತಿಲೆನ 7 ಆನು ಬೊಕ್ಕ 2 ಪೊಣ್ಣ ಜೋಕ್ಲೆಗ್ ಅಕೇರಿದ ಮಗೆಯಾದ್ ಬಾಬು ಅಮೀನೇರ್ ಪುಟ್ಟೇರು. ಒಂಜಿ ಮಲ್ಲ ಕೂಡು ಕುಟುಂಬಡ್ ಬನ್ನಂಜೆ ಬಾಬು ಅಮೀನೇರ್ ಪುಟ್ಟುಂಡಲ. ಬೇತೆ ಬೇತೆ ಬದುಕದ ಮರ್ಗಿಲಿಡ್ ಬಡತನನು ಅನುಭವಿಸೋದಾದ್ ಬರ್ಪುಂಡು. ಆ ಸಂದರ್ಭಡ್ ಮಗೆ ಕಲ್ಪೊಡು ಪಂಪಿನಂಚಿನ ಅಪ್ಪೆನ ಛಲೋ ಕಾತ್ರ ಬಾರಿ ಬಂಗೋಡು ಅರ್ನಪ್ಪೆ ಕಲ್ಪಾವೇರು. ಅಂಚಾದ್ ಹೈಸ್ಕೂಲ್ ಮುಟ್ಟ ಕಲ್ಪುನಂಚಿನ ಯೋಗ ಭಾಗ್ಯ ಅರೆಗ್ ತಿಕ್ಕೊಂಡು. ಹೈಸ್ಕೂಲ್ ಆಯ್ ಬೊಕ್ಕ ಬನ್ನಂಜೆ ಬಾಬು ಅಮೀನೇರ್ನ ಬದುಕು ಬೇತೆನೆ ಮರ್ಗಿಲಿಡ್ ತಿರುಗುನು. ಐಡ್ದು ಬೊಕ್ಕ ಸಾರತ್ತ ವರ್ಮನೂತ್ತ ಅಜ್ಪತ್ತ ಒಂಜೆಡ್ದು ಸಾರತ್ ವರ್ಮನೂತ್ತ ಅಜ್ಪತ್ತ ಮೂಜಿ ಮುಟ್ಟ ಬನ್ನಂಜೆ ಬಾಬು ಅಮೀನೇರಿಗ್ ತಾನು ಪತ್ತಿನಂಚಿನ ವಾ ಬೇಲೆಲ್ಲ ಕೈ ಪತ್ತಂದೆ ಮಣಿಪಾಲದ ಕಸ್ತೂರಿಬಾ ಕಾಲೇಜ್ ಕಚೇರಿ ಸಹಾಯಕರಾದ ಬೇಲೆಗ್ ಸೇರ್ವಿರು. ಅಲ್ಪಲ ಅರೆನ ಮನಸ್ಸು ಸಾಂಸ್ಕೃತಿಕ ಚಟುವಟಿಕೆಗ್ ತುಡಿತೊಂದಿತ್ತಿನೆಡ್ದ ಆತ್ರ ಅಲ್ಪಲ ಉಂತೆರೆ ಸಾಧ್ಯ ಆಪುಜಿ. ಅರ್ನ ನೆತ್ತೆರಡು ಯಕ್ಷಗಾನದ ಮರ್ಲಿಪ್ಪುಂಡು. ಆ ಯಕ್ಷಗಾನದ ಮರ್ಲು ಅರ್ನ ಬದುಕನ ಬೇತೆ ನಿಲೆಕ್ ಕೊನಪುಂಡು. ಒಂಜಿ ಸಂದರ್ಭಡು ಸಾರತ್ತ ವರ್ಮನುತ್ತ ಅಜಿಪತ್ತ 4ನೇ ಇಸವಿಡು ಶಿರಿಬೀಡು ಜಂಗಮೆರೆ ಮಠದ ಯಕ್ಷಗಾನ ಕಲಾಕ್ಷೇತ್ರದ ಸದಸ್ಯರಾದ ಬೆನ್ನಿ ಬೆನ್ನಿಯರ ಸುರುಮಲ್ಪೇರು. ಐಡ್ದು ಬೊಕ್ಕ ಹವ್ಯಾಸಿ ಕಲಾವಿದರಾದ ಪಾತ್ರ ಮಲ್ತೊಂದು ತನ್ನ ಬದುಕದ ಬೇತೆ ಬೇತೆ ಮರ್ಗಿಲಿಗ್ ತಿರ್ಗೊಂಡು ಹೋಪೇರು.
ಸಾರತ್ತ ವರ್ಮನುತ್ತ ಎಲ್ಪನೆ ಇಸವಿಡು ಅರೆಗ್ ಮದ್ಮೆ ಆಪುನು ತನ್ನ 26ನೇ ವರ್ಷಡ್ ಭೋಜಪ ಸುವರ್ಣೇರ್ನ ಮಗಲು ಇಂದಿರಾ ಪನ್ಪಿ ಪೊಣ್ಣನ ಮದ್ಮೆ ಆಪೇರು ಐಡ್ದು ಬೊಕ್ಕ ಮಣಿಪಾಲಡ್ ಒಂಜಿ ಕಹಿ ಘಟನೆ ನಡತಿನ ಆತ್ರ ಆರು ಮಣಿಪಾಲ ಬಿಡ್ತು ಮುಂಬೈ ನಗರಗ್ ಪೋಪೇರು ಅಲ್ಪ ತನ್ನ ಬದುಕನ್ನು ಬೇತೆ ಬೇತೆ ರೀತಿಡ್ ಶನಿಕಥಾ ಪೂಜೆ ಮಲ್ತೊಂದು ಕರ್ನಾಟಕ ಮಲ್ಲ ಪತ್ರಿಕೆಗ್ ಸಂಸ್ಕೃತಿದ ತುಳುನಾಡ ಜನಪದೀಯ ವಿಚಾರದ ಬಗ್ಗೆ ಬರೆವೊಂದು ತನ್ನ ಬದುಕನ್ನು ಕರ್ತೊಂದು ಪೇರು ಐಡ್ದು ಬೊಕ್ಕ ಅರೆಗ್ ಬರೆಯರೆ ಜಾಸ್ತಿ ಉಮೇದ್ ಕೊರ್ಪುನು ದಾಯಿಗ್ ಪಂಡ ಈ ಜನಪದ ಬದುಕು ಅತ್ತಂಡ ನಮ್ಮ ಸಂಸ್ಕೃತಿ ಈ ತಲೆಮಾರಿಡು ದಾಯಿಗ ತತ್ತದ ಪೋಪುನಂಚಿನ ಬೇಲೆ ನಡತೊಂದುಂಡು ಪನ್ಪುನ ವರ್ನ ಗಮನಗ್ ಬರ್ಪುಂಡು ಸಂಸ್ಕೃತಿನ ಒರಿಪಾವುನಂಚಿನ ಬೇಲಿನ ಯುವ ಸಮುದಾಯ ಸರಿಯಾದ ಮಲ್ಪುಜಿಂದ ಪನ್ಪಿನ ಒಂಜಿ ಆಲೋಚನೆ ಅರೆಗ್ ಬರ್ಪುಂಡು ದಾಯಿಗವು ತತ್ತದ ಪೋಪುಂಡು ಆರಾಧನೆ ಆವಡು ಆಚರಣೆ ಆವಡು ಅತ್ತಂಡ ಸಂಸ್ಕೃತಿಗೆ ಸಂಬಂಧಪಟ್ಟಿನ ಬೇತೆ ಬೇತೆ ಸಂಗತಿ ಆವಡು ಅವು ದಾಯಿಗ ತತ್ತ ಪೋಪುನ್ ಮಲ್ಪುನ ಆಲೋಚನೆ ಮಲ್ಪುನಾಗ ಆ ಸಂಸ್ಕೃತಿದ ಉಲೈದ ಆಚರಣೆದ ಉಲೈದ ಆರಾಧನೆದ ಉಲೈದ ತಿರ್ಲನ್ನ ಜನಮಾನಿ ತೆರಿಯೊಂದಿಜ್ಜೇರು ಸರಿಯಾದ ಪನ್ಪಿನವು ಅರ್ನ ಮನಸ್ಸಿಗೆ ಬರ್ಪುಂಡು ಅಂಚಾದ್ ಆರ್ ಜನಪದ ಸಾಹಿತ್ಯಗ ಸಂಬಂಧಪಟ್ಟಿನ ಒಂಜಾತ್ ಬೇಲೆಲೆನ್ನು ಮಲ್ತೊಂದು ಪೋಪೇರು ಆ ಬೇಲೆಲೆನ್ನ ಎಂಚ ಮಲ್ಪುವೆರಂದು ಪಂಡ ಸುರುಕಾದಾರ್ ಪಾಡ್ದನಲೆನ್ನು ಸಂಗ್ರಹ ಮಲ್ಪುವೆರು ತುಳುನಾಡಿಡು ಭೂತಾರಾಧನೆ ಬೊಕ್ಕ ಐತ ನಿಲೆ ಕಾಯಬುಡ್ದು ಮಾಯೊಗು ಸೇರಿನ ಅತಿಮಾನುಷ ಶಕ್ತಿಲೆನ ಬಗೆಟ್ ಆರಾಧನೆದ ನಿಲೆಟ್ ಒರಿದು ಪೋಯಿನ ಸಂಗತಿಲೆದ ಮೂಲಕ ವಿಶ್ಲೇಷಣೆ ಮಲ್ತದು ಅರ್ಧಾದ ಮಲ್ಪುವೆರು ಪಂಡ ಆ ಪದ್ಧತಿಲೆನ ಹಿನ್ನೆಲೆಡು ಜನಪದನು ಸರಿಯಾಯಿನ ರೀತಿಡು ಒಂಜಿ ಕಟ್ಟದ ಕೊರ್ಪುನಂಚಿನ ಬೇಲೆನು ಮಲ್ಪುವೆರು ನಮ್ಮ ಎನ್ನಿವ ಜನಪದ ಅಧ್ಯಯನ ಪಂಡ ಅವು ಮಸ್ತ್ ಸುಲಭ ಪಂಡ್ ಇಜ್ಜಿ ಜನಪದ ಪಾಡ್ದನಲು ನಮಕ್ ಗೊತ್ತಿತ್ತಿಲಕನೆ ಪ್ರಾದೇಶಿಕ ನಿಲೆಟ್ ಒಂಜಿ ಪರಿಸರಡು ಬೊಕ್ಕೊಂಜಿ ಪರಿಸರಗು ಅವು ಮೌಖಿಕ ಆಯ್ನೆಡ್ದಾತ್ರ ಅವು ಪ್ರಸರಣ ಆನಗ ಒಂಜಾತ್ ಬದಲಾವಣೆಲು ಆಪುಂಡು ಆಯ್ನ ಕೇನೊಂದು ಪೋನಗ ಬೇತೆ ಬೇತೆ ರೀತಿದ ಬದಲಾವಣೆಲು ಆ ಪಾಡ್ದನಲೆಡ್ ಆಪಿನಂಚಿನ ಸಾಧ್ಯತೆ ಉಂಡು ಐನ್ ಪೂರ ದಾದ ಮಲ್ಪುವೆರು ಪಂಡ ಒಂಜಿ ಕ್ಷೇತ್ರ ಕಾರ್ಯಲಿನ ಅಧ್ಯಯನೊಟ್ಟು ಆರ್ದಾದ ಪಂಡ ಕಾಲ ಪರಿಸರ ಆನಿ ಬದುಕುದಿನ ಜನಕ್ಲೆನ ಬದುಕು ಸಂಸ್ಕೃತಿ ಸಂಸ್ಕಾರ ಆರಾಧನೆ ಜಾತಿದ ಉಲೈ ನಡತೊಂದಿ ತಿಂಚಿ ಬೇತೆ ಬೇತೆ ಆಚರಣಾ ವಿಧಾನಲು ಐನ್ ಪೂರ ಐತ ಉಲೈಡ್ ನಡಪುನಂಚಿನ ಸಂಘರ್ಷಲೆನ್ ವಸ್ತುಸ್ಥಿತಿದ ಮೂಲಕ ಕಟ್ಟದು ಕೊರ್ಪುನಂಚಿನ ಒಂಜಿ ಬೇಲೆನ ಮಲ್ಪುವೆರು ಎಂದು ಪನೊಲಿ ಅಂಚಾದ್ ಬನ್ನಂಜೆನ ಸಾಹಿತ್ಯಡು ಕಾಲದ ಬಗೆಟ್ ಸಮರ್ಪಕವಾಯಿನ ಮಾಹಿತಿನ ತಿಕ್ಕುನೇನು ನಮ್ಮ ತೂವೊಲಿ ಪ್ರತಿಯೊಂಜಿ ಕುಲೊತ್ತ ಜಾತಿದ ಐತ ನಿಲೆತ ವಿಶ್ಲೇಷಣೆನಾರು ಮಲ್ಪುವೆರು ದೈವೊಲೆನ ಪುಟ್ಟು ಬೊಕ್ಕ ಪ್ರಸರಣ ಆ ರೆಡ್ ಬಗೆತಲ ಅಧ್ಯಯನ ಮಲ್ಪುವೆರು ಪಾಡ್ದನದ ಕಥಾಸಾರನ್ನ ಪ್ರಾದೇಶಿಕತೆಗೆ ಸಂಬಂಧಪಟ್ಟದು ಐನ್ ತೂಪೇರು ಆ ಪಾಡ್ದನದ ಕಥಾಸಾರಡು ಐನಂಚಿನ ಕಥಾ ಲೋಪ ಐನ್ಲ ಆರ್ ನಾಡು ಪತ್ತುವೇರು ಅಂಚ ಪೂರ ಮಲ್ಪುನಂಚಿನ ಬನ್ನಂಜೆ ಒಂಜಿ ವಿಶೇಷವಾಯಿನ ರೀತಿಡು ಈ ತಲೆಮಾರಿಗ್ ಪಾಡ್ದನಲೆನ್ನ ಆವಡು ಅತ್ತಿನ ಜನಪದಗೂ ಸಂಬಂಧಪಟ್ಟಿನ ಪೂರ ಸಂಗ್ರಹನ ಮಲ್ತು ಕೊರ್ತೇರು ಎಂದು ಪನೊಲಿ ಅಲ್ಪ ತುಳುನಾಡಿಡು ಬೇತೆ ಬೇತೆ ಜಾತಿ ವ್ಯವಸ್ಥೆ ಕಟ್ಟುಕಟ್ಟಳೆ ಬರ್ಪುಂಡು ಶ್ರೇಣೀಕೃತ ಸಮಾಜದ ವ್ಯವಸ್ಥೆಡ್ ಬರ್ಪಿನ ಸಂಘರ್ಷಲು ನೇನು ನಮ್ಮ ಮುಖ್ಯವಾದ ತೋಡಾಪುನು ಪ್ರತಿ ಸಮುದಾಯದ ನಂಬಿಕೆಲು ಉಪ್ಪುಂಡು ಕೌಟುಂಬಿಕ ಹಿನ್ನೆಲೆತ ಬೇತೆ ಬೇತೆ ಸ್ವರೂಪದ ಮಾಹಿತಿ ಉಪ್ಪುಂಡು ಉಂದೇನು ಮಾತ ಚಿಂತನೆದ ನಿಲೆಟ್ ನಿರೂಪಿಸದು ಒಂಜಿ ಹೊಸ ಮಾದರಿ ಸಂಗ್ರಹದ ನಮ್ಮ ದುಂಬು ಕಟ್ಟಿದು ಕೊರ್ತೇರು ಎಂದು ಪನೊಲಿ ದಾಯಿ ಬನ್ನಂಜೆ ಬಾಬು ಅಮೀನ್ ನಮಕ್ ಜನಪದ ವಿದ್ವಾಂಸ ಆಪೇರು ಅತ್ತಂಡ ವಿಶೇಷ ವ್ಯಕ್ತಿ ಆಪೇರು ಎಂದು ಪಂಡ SSLC ಕಲ್ತಿನಂಚಿನ ಬನ್ನಂಜೆ ಬಾಬು ಅಮೀನಿರು ಒಂಜಿ ಅಕಾಡೆಮಿಕ್ ಶಿಸ್ತದ ಮಾದರಿನ ಅರ್ನ ಬೂಕುಲೆಡ್ ಆರ್ ಕನತದ್ ನಮ್ಮ ಎದುರು ದೀನೆಡ್ದಾತ್ರ
ಅವು ಬೇತೆ ಬೇತೆ ರೀತಿಡ್ ನಮಕ್ ಅಧ್ಯಯನ ಯೋಗ್ಯವಾದುಂಡು ಪನ್ಪಿನೇನ್ ನಮ್ಮ ಮದಪೆರ ಆಪುಜಿ ಪಂಡ್ ಅಂಚಾದಾರು ಕೋಟಿ ಚೆನ್ನಯ್ಯ ಪನ್ಪಿನಂಚಿನ ಒಂಜಿ ಬೂಕುನು ಸುರುಕಾದು ಬರಿಪಿರಿ. ಅವು ಕೋಟಿ ಚೆನ್ನಯ್ಯ ಪನ್ಪಿನಂಚಿನ ಬೂಕುಡು ಆರು ಅಮರ್ ವೀರರಾಯಿನ ಕೋಟಿ ಚೆನ್ನಯ್ಯರನ್ನ ಕತೆಕ್ಲೇನ್ ಅಕಲ್ ಪುಟ್ಟುನು ಅಕಲ್ ದೈವಲಾದ್ ಬದಲಾಯಿನಂಚಿನ ಪ್ರಸರಣನ್ ಅವಿನ್ ಪೂರ ಐಟ್ ಕಟುದು ಕೊರ್ಪೇರು. ಪಾಡ್ದ ನೋಡುದು ಆಟ ನಾಟಕ ಸಿನಿಮಾ ಪಂದ ಬೇತೆ ಬೇತೆ ಮರ್ಗಿಲಿಡ್ ಪೋತಿನಂಚಿನ ಕೋಟಿ ಚೆನ್ನಯ್ಯರ್ನ ಬದುಕುನು ಮೂಲದ ರೀತಿಡ್ ಕಟ್ಟುದು ಕೊರ್ಪುನಂಚಿನ ಬೇಲೆನ್ ನೆಟ್ ಮಲ್ಪೇರು ಪಂಡ್. ಒಂಜಿ ಬಾರಿ ಮಲ್ಲ ವಿಶೇಷದ ಸಂಗತಿ ದಾದ ಪಂಡ ಕೋಟಿ ಚೆನ್ನಯ್ಯರನ್ನ ಕಾಲಾವಧಿನು ಸರಿಯಾಯಿನ ರೀತಿಡ್ ತೆರೆಯೋನೇರೆ ಸಾಧ್ಯ ಆವಂದಿನಂಚಿನ ಒಂಜಿ ಪೊರ್ತುಡು ಆ ಕಾಲಾವಧಿದ ತಿಳುವಳಿಕೆನ ಯುವ ತಲೆಮಾರುಗಾರು ಹೊಸ ತಲೆಮಾರುಗ ಕೊರ್ಪುನಂಚಿನ ಬೇಲೆನ ಮಲ್ಪುವೇರು ಪಂಡ್. ನಮಕ್ ನಮ್ಮ ಜನಪದಗೆ ಸಂಬಂಧಪಟ್ಟಿನ ಮಾತ ಮಾಹಿತಿಲುಲ ನಮ್ಮ ಬಾಸೆಲ್ ಮಿಷನರಿ ನಕ್ಕಲಿಡ್ದು ತಿಕ್ಕುನಂಚಿನ ಒಂಜಿ ಸಂದರ್ಭನ ನಮ್ಮ ತೂಪ ಅತ್ತಂಡ ವಿದೇಶಿ ವಿದ್ವಾಂಸರು ಅವೇನ್ ಬರೆತಿನಂಚಿನ ಸಂದರ್ಭಡ್ದೇ ನಾವೇನ್ ಕಟುದು ಕೊರ್ಪಿನಂಚಿನ ಬೇಲೆ ನಿತ್ಯ ಮಲ್ತೊಂದುಲ್ಲ ಪಂಡ್. ಅಂಚಿನ ಸಂದರ್ಭಡ್ ಅಕುಲಿನ ಕೃತಿಕ್ಲೆಡ್ ಅತ್ತಂಡ ಅಕುಲು ಸಂಗ್ರಹ ಮಲ್ತಿನ ಅಂದೇಟ್ ದಾದಾಂಡಲ ಲೋಪದೋಷ ಆದಿತ್ತಂಡ ಐಕ್ ಸಂಬಂಧಪಟ್ಟದು ಆರು ಅಧ್ಯಯನ ಮಲ್ತದು ಅವೇನ ಕ್ಷೇತ್ರ ಕಾರ್ಯಡು ಅವೇನ ತೆರಿಯೊಂದು ಐಕ್ ಬೋಡಾಯಿನಂಚಿನ ಮಾತ ದಾಖಲೆನ ಸಂಗ್ರಹ ಮಲ್ಪುನಂಚಿನ ಬೇಲೆನ್ ಮಲ್ತದು ಆರು ಬೂಕುಲೇನ್ ಕಟುದು ಕೊರ್ತಿರತ್ತಂಡ ಗ್ರಂಥಲೇನ ನಮ್ಮ ಎದುರು ದೀತೇರಿಂದ ಪನ್ಪಿನೇನ್ ನಮ್ಮ ತೆರಿಯೋನೋಡ ಆಪುನ್ ಪಂಡ್. ಐಕ್ ಸಂಬಂಧಪಟ್ಟದು ಒಂಜಿ ಬಹುಮುಖ್ಯವಾಯಿನ ಬನ್ನಂಜೇರಿನ ಗ್ರಂಥಸ್ಥ ಸಾಹಿತ್ಯವೋ ಪಂಡ ತುಳುನಾಡ ಗರಡಿಗಳ ಸಾಂಸ್ಕೃತಿಕ ಅಧ್ಯಯನ ಪಂಡ್. ಉಂದೆನ್ ಆರು ಒರಿಯ ಮಲ್ತದಿನತ್ ಮಣಿಪಾಲದ ಕಸ್ತೂರ್ಬಾ ವೈದ್ಯಕೀಯ ಕಾಲೇಜ್ದ ಮೈಕ್ರೋಬಯಾಲಜಿ ವಿಭಾಗಡ್ ಸಹ ಪ್ರಾಚಾರ್ಯರ ಆಯಿನಂಚಿನ ಮೋಹನ್ ಕೋಟ್ಯಾನ್ ಇಂಬೆರೆನ ಒಂಜಿ ಸಹಾಯನ ದೆತ್ತೊಂದು ಒಂಜಾತ್ ಜವನೆರೆ ತಂಡನ್ ಮಲ್ತದು ಕೋಟಿ ಚೆನ್ನಯ್ಯರನ ಗರಡಿಗೆ ಸಂಬಂಧಪಟ್ಟಿನಂಚಿನ ಒಂಜಾತ್ ಸತ್ಯ ಸಂಗತಿನ ಅತ್ತಂಡ ಆ ಗರಡಿಲದ ಬಗೆ ಮಾಹಿತಿನ ಸಂಗ್ರಹ ಮಲ್ಪೊಡು ಪನ್ಪಿನಂಚಿನ ವಿಚಾರಡ್ ಇಡೀ ಒಂಜಿ ಅಧ್ಯಯನನ ಮಲ್ತಿನಂಚಿನ ಬೂಕುನು ನಮಕ್ ಕೊರ್ತೆರಂದು ಪನುಲಿ. ಗರಡಿ ಪಂಡ ದಾದ ಗರಡಿ ಪನ್ಪಿನಂಚಿನ ಪುದರ್ ದಾಯಿಗ ಉಂಡಾಂಡ್ ಐಕ್ ಗರಡಿಗ್ಲ ಕೇರಳದ ಕಳರಿ ವಿದ್ಯೆಗ್ಲ ಉಪ್ಪುನಂಚಿನ ಸಂಬಂಧದಾದ ಇತ್ತಿನ ಪೂರ ಗರಡಿಲೇಡ್ ಒಂಜೊಂಜಿ ಗರಡಿಲೇದ ನಡುಟು ದಾದ ವ್ಯತ್ಯಾಸ ಉಂಡು. ಅವೇನು ಪೂರ ಐತ ವಾಸ್ತು ರಚನೆ ಐಟ್ ನೆಲೆ ಉಂತಿನಂಚಿನ ಬೆರ್ಮೇರು ದೈವೊಲು ದೈವ ಕಟ್ಟು ನಕ್ಲೆನ ಬೊಕ್ಕ ದರ್ಶನ ಪಾತ್ರಿ ನಕ್ಲೆನ ವಿಚಾರ ಇಂಚ ಮಾತ ಸಂಗತಿನ್ಲ ಆ ಒಂಜಿ ಬೂಕುಡು ತೆರಿಪಾದು ಕೊರ್ಪೆರಂದು ಪನೋಡು ಪಂಡ ನೆಕ್ ಸಂಬಂಧಪಟ್ಟಿನಂಚ ಒಂಜಿ ಸಚಿತ್ರ ಮಾಹಿತಿನ ಆರು ನೆಟ್ ಅಕಲು ಆ ಒಂಜಿ ತಂಡ ಈ ಬೂಕುಡು ನಮ್ಮ ಎದುರು ತೆರಿಪಾದು ಕೊರ್ಪೆರಂದು ಪನೋಲಿ ಪಂಡ. ಈ ಬೂಕುಗೂ ಸಂಬಂಧಪಟ್ಟದ್ದು ತುಳುನಾಡ ಗರಡಿಗಳ ಸಾಂಸ್ಕೃತಿಕ ಅಧ್ಯಯನದ ಪ್ರಕಾರ ಇಡೀ ತುಳುನಾಡು ಉಡುಪಿ ಕಾರ್ಕಳ ಕುಂದಾಪುರ ಬೆಳ್ತಂಗಡಿ ಬಂಟ್ವಾಳ ಪುತ್ತೂರು ಸುಳ್ಯ ಮಂಗಳೂರು ಕಾಸರಗೋಡು ಈ ತಾಲೂಕುದ ಅಧ್ಯಯನಡು ಅಕಲು ಈ ಒಂಜಿ ಗರಡಿಲೆನ್ ತೂಪೇರು. ಸುರುಕು ಇತ್ತಿನ ಅಜಿಪ್ಪತ್ತ 4 ಗರಡಿಲು ಮಾತ್ರ ಇತ್ತುಂಡು 31 ತಾವು ಅಂದ ಅಂಚ ಮಾತ್ರ ಅಜಿಪತ್ತಾಜಿ ಬೊಕ್ಕ 33 ತಾವು ಕಟ್ಟದ ಆರಾಧನೆ ಮಲ್ತೊಂದು ಇತ್ತೇರು ಪಂಡ್ ಜನಪದ ಪಾಡ್ದ ನಡು ಬರ್ಪಿನಂಚಿನ ಸಂಗತಿನ ತೆರಿಯೊಂದು ಇಡೀ ಈ ಕ್ಷೇತ್ರ ಕಾರ್ಯ ಅಧ್ಯಯನ ಮಲ್ಪುನಗ ಅಕ್ಲಿಗೆ 214 ಗರಡಿಲು ದಾಖಲೆ ಸಮೇತ ತಿಕ್ಕುನಂಚಿನ ಒಂಜಿ ಬೇಲೆ ಈ ತಂಡೊಡ್ದು ನಡಪುನು ಒಂದು ಪನೋಲಿ. ಅಂಚಾದ್ ಪಾಡ್ದ ನಡು ಪನ್ಪಿನಂಚಿನ ಸಂಗತಿಲ ವಸ್ತುಸ್ಥಿತಿಡು ಉಪ್ಪುನಂಚಿನ ಸಂಗತಿಲ ಒಂಜಾತ್ ವ್ಯತ್ಯಾಸನ ಪಡಪಿನಂಚಿನ ವಿಚಾರನ ಈ ಮೂಲಕ ನಂಕ್ ಆರು ತುಳುನಾಡ ಗರಡಿಗಳ ಸಾಂಸ್ಕೃತಿಕ ಅಧ್ಯಯನಡ್ ಕಟ್ಟದು ಕೊರ್ಪೇರು ಅಂದ್. ತಾಲೂಕು ವಾರು ಗರಡಿಲೇನು ಗ್ರಾಮವಾರು ಗರಡಿ ಮನೆ ಗರಡಿ ಐನ್ ಪೂರ ಅಜತ್ತದು ಲೆಕ್ಕ ಪಾಡದು ಬೇತೆ ಬೇತೆ ಗರಡಿದ ವಿಶೇಷತೆ ಸ್ಥಳನಾಮ
ಗರಡಿಗೆ ಪೋಪಿನ ರಸ್ತೆದ ವಿವರ, ಗರಡಿಲು ಪ್ರಸರಣ ಆಯ್ನ ರೀತಿ ಇಂಚ ಪೂರ ನಿರ್ದಿಷ್ಟವಾಯಿನ ನಿಖರವಾಯಿನ ಮಾಹಿತಿನ ಕೊರ್ದು ಭೂಪಟದ ನಕ್ಷೆಡ್ಲ ಐತ ಗುರ್ತಲೇನು ಪಾಡ್ದು ಕೊರ್ತಿನ ಸಂಗ್ರಹನ ಈ ಬೂಕುಡು ನಮ್ಮ ತೂವೊಲಿಯಿಂದ ಪನೊಲಿ ಅಂಚಾದ್ ಒಂದು ಸಾಧಾರಣವಾಯಿನ ಕ್ಷೇತ್ರ ಕಾರ್ಯ ಅಧ್ಯಯನ ಅತ್ ನೆಟ್ ಪಂಚಾಂಗದ ರಚನೆ, ಗರಡಿಲೆನ ಕಟ್ಟಡದ ರಚನೆ ಅವೇನು ಪೂರ ಕಟ್ಟದು ಕೊರ್ಪುನಂಚಿನ ಬೇಲೆ ಮಲ್ದಿರು ಆತೆ ಅತ್ ಎಂಚೆಂಚ ಗರಡಿಲೆನ ಸ್ಥಾಪನೆ ಮಲ್ಪೊಡು ಒಂದು ಪಂಪಿನ ದೈವಲೆನ ಪಾಡ್ದ ಉಂಡು ಐತ ಲೆಕ್ಕನೆ ವಾವಾ ಗರಡಿಲು ಅಂಚ ನಡತ್ತೊಂದು ಬರ್ಪುನಂಚಿನ ಬೇಲಿನ ಮಲ್ಪುನು. ಕೋಟಿ ಚೆನ್ನಯ್ಯರಿಗೆ ಸಂಬಂಧಪಟ್ಟಿನ ಮರತ ಪಾಪಿನ ಮಲ್ಪುನಂಚಿನ ಕ್ರಮ, ಐಕ ಬೋಡಾಯಿನ ಮರತ ಸಂಗತಿಲು, ಬೆರ್ಮೆರೆನ ಮೂರ್ತಿಲು ಇಂಚ ಪೂರ ಮಾತ ಒಂಜಿ ಮಾಹಿತಿನ ಈ ಸಾಂಸ್ಕೃತಿಕ ಅಧ್ಯಯನ ಮಲ್ತದ ಕೊರ್ಪಿನಂಚಿನ ವೇಲೆನ ಮಲ್ತು ಬಿಡ್ತೀರ ಅಂಚಾದ್ ಜನಪದ ಸಾಹಿತ್ಯಗ ಬನ್ನಂಜೆ ಬಾಬು ಅಮೀನೇರು ಕೊರ್ತಿನಂಚಿನ ಒಂಜಿ ಕೊಡುಗೆ ಅವು ಸಾಧಾರಣವಾಯಿನಂಚಿನ ಕೊಡುಗೆ ಅತ್ತು ಒಂದು ನಮ್ಮ ಪನೇರ ಸಾಧ್ಯ ಉಂಡು ಒಂದು ಐಟ್ ಕೆಲವೊಂಜಿ ಕಾಲ್ಪನಿಕವಾಯಿನಂಚಿನ ಸಂಗತಿ ಎಂಚಿನ ಬೈದಿನ ಪನ್ಪಿನಕ್ಕೆ ಒಂಜಿ ಉದಾಹರಣೆ ಕೊರ್ಪಿರಾರು. ನಮಕ್ 1982 ಎ.ಸಿ. ಬರ್ನೆಲ್ ಆರ್ನ ದ ಡೆವಿಲ್ ವರ್ಷಿಪ್ ಆಫ್ ತುಳುವಾಸ್ ಬೂಕುಡು ಕೋಟಿ ಚೆನ್ನೈ ಪನ್ಪಿ ಅಮರ್ ಜೋಕ್ಲೆನ ಕಲ್ಪನೆಡ್ ಆರೊಂಜಿ ಚಿತ್ರಣ ಮಲ್ತುದುಪ್ಪೇರು. ಆ ಚಿತ್ರಣ ಎಂಚೊಪ್ಪುನು ಪಂದಾಂಡ ಒಂಜಿ ವಿಲಕ್ಷಣವಾದ ವೈದ್ಯರಿನ ಚಿತ್ರಣ ಮಲ್ತುದಿಪ್ಪೇರು ಅಂಚಾದ್ ಆ ಸನ್ನಿವೇಶಗ್ ಸಂಬಂಧಪಟ್ಟದ್ ಈ ಬೂಕುದ ಅಧ್ಯಯನಡ್ ಆರು ಒಂಜಿ ವೈದ್ಯರು ಪಂಡ ಕೋಟಿ ಚೆನ್ನೈರು ಪಂಡ ಅವು ಭೂತೊಲು ಅತ್ ಅವು ದೈವಲಾದ್ ಬದಲಾಯಿನಂಚಿನ ಒಂಜಿ ಪ್ರಕ್ರಿಯೆಗ್ ಸಾಮಾನ್ಯ ಭೂತೊಲು ಅತ್ ಆಕಲ್ನ ಸ್ಥಾನಮಾನ ಅವು ದೇವೆರೆನ ಪ್ರಕ್ರಿಯೆಡ್ ಅಕ್ಲೆನ್ ಎಂಚ ತೂಪೇರು ಪನ್ಪಿನೆಕ್ ಉದಾರ್ಮೆನ್ ಆರ್ ಕೊರೊಂದು ಪೋಪೇರು. ಬೈದೇರ್ಲು ಬೂತೋಲೆಡ್ದು ಇರ್ಮುಟ್ಟು ದುಂಬು ದೇವೆರೆಡ್ದು ಹೊರ್ಮುಟ್ಟು ಪಿರ ಪನ್ಪಿನಂಚಿನ ದುಮ್ಮಪ್ಪ ಮಾಸ್ಟರ್ನ ಪಾತೆರನು ತೆರೆಯೊಂದು ಅತಿಮಾನುಷ ಶಕ್ತಿಲು ಪನ್ಪುನೆಕ್ ವಿದ್ವಾಂಸರೆ ಪಾತ್ರೆలను ಪೂರ ಉಲ್ಲೇಖ ಮಾಡ್ತದು. ಬೇತೆ ಬೇತೆ ಅಂದ್ರೆ ಜೋಕರ್ನ ಟೊಪ್ಪಿದ ಲೆಕ್ಕಾಕುಲು ಮಲ್ತುದಿನ ರೌದ್ರ ಚಿತ್ರಣದ ಒಂದು ಸರಿ ಅತ್ ಒಂದು ಪನ್ಪಿನಂಚಿನ ವಿಚಾರಗ್ ಬೋಡಾದ ಪೂರಕ ಮಾಹಿತಿನ ಪೂರ ಕೊರ್ಪೇರಾರ್ ಪಂಡ ಬರ್ನೆಲ್ ಬತ್ತಿ ಬೊಕ್ಕ ಮುಲ್ಪ ಆ ಒಂಜಿ ಕಟ್ಟುಕಟ್ಟಳೆ ಬದಲಾವಣೆ ಆಂಡ ಅತ್ತ ಐಡ್ದು ದುಂಬೆ ಆಂಡ ಅನ್ ಪನ್ಪಿನೆಕ್ ಡಾಕ್ಟರ್ ಕೆ ಶಿವರಾಮ ಕಾರಂತೇರ್ನ ಚಿತ್ರಮಯ ದಕ್ಷಿಣ ಕನ್ನಡ ಬೂಕುಡು ಬರ್ಪಿನಂಚಿನ ಒಂಜಿ ಉಪ್ಪಿನಂಗಡಿದ ಕರಾಯ ಪನ್ಪು ನಲ್ಪ ನಡತಿನ ಬೈದೇರ್ಲೆ ನೇಮದ ಚಿತ್ರನ ಉದಾಹರಣೆ ಕೊರ್ಪಿರಾರು. ಅಲ್ಪ ಬೈದೇರ್ನ ವೇಷಧಾರಿ ಚಪ್ಪರ ಕೊಮ್ಮುನು ಧರಿಸೈನೇನು ಸಾಕ್ಷಿಯಾದ ಐಡ್ದು ಬೊಕ್ಕ ಪುತ್ತೂರ್ದ ಮುಡಾಯೂರು ಅರಿಗೋ ಪೆರ್ಮುಡೆ ಗರಡಿದ ವ್ಯವಹಾರಕ್ಕೆ ಸಂಬಂಧಪಟ್ಟಿನ ಕೈ ಬರವುದ ಪತ್ರನ ಆರು ಮುಲ್ಪ ದಾಖಲೆಯಾದ ಕೊರ್ಪೇರು. ಇಂಚ ಪಂಡ ಕ್ಷೇತ್ರ ಕಾರ್ಯದ ಅಧ್ಯಯನಡ್ ಸಚಿತ್ರವಾಯಿನಂಚಿನ ಒಂಜಿ ಮಾಹಿತಿನ ಕೊರ್ಪುನಂಚಿನ ಒಟ್ಟುಗು ಬೇತೆ ಬೇತೆ ರೀತಿದ ಒಂಜಿ ಸರಿಯಾಯಿನಂಚಿನ ಮಾಹಿತಿನ ಕೊರ್ಪುನಂಚಿನ ವೇಲೆನ ಈ ಕೃತಿಟ್ ಮಲ್ಪುವೆರಿಂದ ಪನ್ಪುನೆಕ್ ನಮ್ಮ ಈ ಕೃತಿ ವಿಶೇಷವಾದುಂಡು ಒಂದು ಪನೋಲಿ ಅಂಚಾದ್ ಗರಡಿಗೆ ಸಂಬಂಧಪಟ್ಟದ್ದು ಬನ್ನಂಜೆ ಬಾಬು ಅಮೀನೇರ್ ಕನತಿನಂಚಿನ ಈ ತುಳುನಾಡ ಗರಡಿಗಳ ಸಾಂಸ್ಕೃತಿಕ ಅಧ್ಯಯನ ಅವು ಬಾರಿ ವಿಶೇಷವಾಯಿನ ಕೃತಿயின் ಪನ್ಪಿನೆಕ್ ಅವೇನು ತೂನಗ ನಮಕ್ ಗೊತ್ತಾಪುಂಡು ಪಂಡು ದೈವ ಶಕ್ತಿಲೇನ ಬಗೆಟ್ ತೀರ್ಮಾನ ದೆತ್ತೊನ್ನ ಕ್ರಮವನ್ನು ಸರಿಯಾಯಿನ ದಿಕ್ಕಗ ಕೊನೋಡು ಪನ್ಪಿನಂಚಿನ ವಿಚಾರಗೂ ಈ ಕೃತಿ ಬಾರಿ ಶ್ರೇಷ್ಠವಾಯಿನಂಚಿನ ಕೃತಿಯಿಂದ ಪನ್ನೋಲಿ ಪಂಡ ನನದ ಪರಂಪರೆಗ್ ಕರೀನಂಚಿನ ಕಾಲಘಟ್ಟದ ವಿಚಾರಲೇನ ಎಂಚ ಕೊನೆಯರೆ ಸಾಧ್ಯ ಆಪುನು ಒಂದು ಪನ್ಪುನೆಕ್ ಈ ಕೃತಿಟ್ ಬೊಡಾಯಿನಾತ್ ಮಾಹಿತಿನ ನಮ್ಮ ಪತ್ತೊನೆರೆ ಅತ್ತಂಡ ತೆರಿಯೋನಿಯರೆ ಸಾಧ್ಯ ಉಂಡು ಒಂದು ಪಂಡ್ ದಾಯ್ ಪಂಡ ಕಾಲಗರ್ಬಡ್ ಮಾಜೊಂದು ಪೋಪಿನಂಚಿನ ಸಂಸ್ಕೃತಿ ಯಾವಡ್ ಆರಾಧನೆ ಯಾವಡ್ ದೈವಲೆನ ಸಂಗತಿ ಯಾವಡ್ ಅವು ನನ್ನ ದುಂಬುದ ಒಂಜಿ ತಲೆಮಾರ್ಗ್ ತಪ್ಪು ಮಾಹಿತಿನ ಕೊರ್ಪಿನಂಚಿನ ಬೇಲೆ ನಮ್ಮಡದ ಆಯರೆ ಬಲ್ಲಿ ಪಂಪಿನಂಚಿನ ಒಂಜಿ ನಿರ್ಧಾರಡು ಅತ್ತಂಡ ಆ ಬೈಕಿಡ್ ಆರ್ ಕ್ಷೇತ್ರ ಕಾರ್ಯದ ಅಧ್ಯಯನದ ಮುಖೇನ ಈ ಒಂಜಿ ಕೃತಿನ ಕಟ್ಟದ ಕೊರ್ಪುನಂಚಿನ ಬೇಲೆನ ಮಲ್ಪುವೆರು ಐಟ್
ಕೋಟಿ ಚೆನ್ನೈರಿಗೆ ಸಂಬಂಧಪಟ್ಟಿನ ಇನಿ ನಂಕ್ ಪಡುಮಲೆಕ್ ಸಂಬಂಧಪಟ್ಟಿನ ಅವಡ್ ಅತ್ತನ ದೇಯಿ ಬೈದೇತಿಗೆ ಸಂಬಂಧಪಟ್ಟಿನ ಅವಡ್ ಪಂಜದ ಊರು ಅವು ಪೂರ ಮಾಹಿತಿಲು ನಂಕ್ ಬೇಗನೆ ತಿಕ್ಕೊಂಡು ಆಂಡ ಆ ಕಾಲಡು ಆರು ಸಂಗ್ರಹ ಮಲ್ಪುನಂಚಿನ ಪೊರ್ತುಡು ಐತ ಮಾಹಿತಿನ ಪಡೆವನ್ನ ಆತು ಸುಲಭ ಇಜ್ಜಂಡ್ ಅಂಚಾದ್ ಸುಮಾರು 5 ವರ್ಷ ಮುಟ್ಟ ಒಂಜಿ PhD ಗ್ರಂಥನ ಅಧ್ಯಯನ ಮಲ್ಪೆರೆ ಒಂಜಿ ಸಂಶೋಧನೆ ಕಾರ್ಯ ದುತೊನ್ನಂಚಿನ ಪೊರ್ತು ಎತ್ತುಂಡು ಆತ್ ಪೊರ್ತು 5 ವರ್ಷ ಕಾಲ ಅಕುಲು ಈ ಬೂಕುನು ಅಧ್ಯಯನ ಮಲ್ತದು ಜನಪದ ಕ್ಷೇತ್ರಗ್ ಕೊರ್ತಿರಂದ್ ಪನೊಲಿ ಅಂಚಾದ್ ಅರೆನ ಜಾನಪದ ಭೀಷ್ಮ ಅಂದ್ ಪನ್ಪಿನ ಅವಡ್ ಅತ್ತನ ನಡೆದಾಡುವ ಗರಡಿಂದ ಪನ್ಪಿನ ಪಾತೆರ ಅವಡ್ ಅವು ಅರೆಗ್ ಅರ್ಹವಾಯಿನೇ ಆದುಂಡು ಒಂದು ಪನೊಲಿ ಆಯ್ದು ಬೊಕ್ಕ ನನೊಂಜಿ ಜನಪದಗ್ ಸಂಬಂಧಪಟ್ಟಿನ ಒಂಜಿ ಬೂಕು ಸಂಸ್ಕೃತಿ ಸಂಪನ್ನೆ ಸಿರಿ ಇಂದ್ ಪನ್ಪಿನವು ನಮಕ್ ನಮ್ಮ ಸಿರಿನ ಬಗೆಟ್ ಪಾಡ್ದನಲೆಡ್ ತೆರಿವ ಸಿರಿ ಆ ಕಾಲಘಟ್ಟಡ್ ತಾನ್ ವಾ ರೀತಿದ ಸಂಕಷ್ಟಗ್ ಬಂಗಗ್ ಒಳಗಾದ್ ಅಲೆನ ಬದುಕಡ್ ಬೇತೆ ಬೇತೆ ಬದುಕದ ಮರ್ಗಿಲಿಡ್ ವಾವಾ ನಮುನೆದ ಕಷ್ಟನು ತೂದು ಹೋರಾಟ ಮಲ್ಪುನಂಚಿನ ಒಂಜಿ ಪ್ರವೃತ್ತಿನ ಪ್ರವೃತ್ತಿ ಸಿರಿನ ಬದುಕಡ್ ಬತ್ತನಂದು ಪನ್ಪಿನೇನ ಒಂಜಿ ಪಾಡ್ದನದ ಮುಖೇನ ಅಥವಾ ಆತನ ಪಾಡ್ದನನ ಸಂಗ್ರಹ ಮಲ್ಪುನ ಮುಖೇನ ಈ ಕೃತಿ ಕಟ್ಟದ್ ಕೊರ್ತಿರಂದ್ ಪನೊಲಿ ಒಂದುಲ ಕೆಮ್ಮಲಜೆ ಜಾನಪದ ಪ್ರಕಾಶನತ್ತ 2017 ಆತಿನಂಚಿನ ಪ್ರಕಟಣೆ ಬನ್ನಂಜರಿನ 17ನೇ ಕೃತಿಯಾದ ಈ ಸಂಸ್ಕೃತಿ ಸಂಪನ್ನೆ ಸಿರಿ ಉಂಡು ಒಂದುಲ ಇಡೆಮುಟ್ಟ ನಡತಿನ ಸಿರಿನ ಕಥಾನಕದ ನಿರೂಪಣೆಲೆಡ್ತು ಈ ಕೃತಿ ಭಿನ್ನವಾದುಂಡು ಪಂಡಿತ ಐಕ್ ಮುನ್ನುಡಿನ ಬರೆತಿನ ಡಾಕ್ಟರ್ ನಿಕೇತನ ಇಂಬೇರು ಪನ್ಪೇರು ಪಂಡ ನಮ್ಮ ಎಕಡೆ ಪಂಡಿಲಕ ಪಾಡ್ದನದ ಕಥಾಸಾರಲು ಒಂಜಿ ಪ್ರದೇಶಡ್ ನನ್ನೊಂಜಿ ಪ್ರದೇಶಗ್ ಪೋನಾಗ ಒಂಜಿ ಜಾಗೆಡ್ದು ಬೊಕ್ಕೊಂಜಿ ಜಾಗೆಗ್ ಪ್ರಸರಣ ಆನಾಗ ಒಂಜಾತ್ ಬದಲಾವಣೆನ ಪಡ್ಕೊಂಡು ಐಟ್ಲ ಕುಡ್ಲ ಪುತ್ತೂರು ಸುಳ್ಯ ಮುಲ್ಪಡ್ಲ ಉಡುಪಿ ಕಡೆಕ್ ಬಂದಾಗ ಆ ಒಂಜಾತ್ ಬೇತೆ ಮರ್ಗಿಲು ನಾವು ದೊತ್ತೊನ್ನು ಪೂರ ಕಲೆ ಸಾಹಿತ್ಯ ಸಂಸ್ಕೃತಿ ಭಾಷೆ ಆಚರಣೆ ಆರಾಧನೆ ಎಂದೇಟ್ ಪೂರ ಅಂಚಾದ್ ಸಿರಿಕ್ ಸಂಬಂಧಪಟ್ಟದು ಏರ ಒಂಜಿ ಸ್ತ್ರೀ ಆಯ್ತ ಕಥೆನ್ ಪನ್ಪಿನವೋ ಅತನ ಬರಿಪಿನವೋ ಪನ್ಪುನ ವಿಚಾರಡ್ದು ಒಂಜಿ ಅಧ್ಯಯನಕಾರಿ ಪುರುಷ ಅಧ್ಯಯನಕಾರಿ ಆ ಸಂಗತಿನ ದೆತ್ತೊನ್ನಾಗ ಸಿರಿನ ಮನಸ್ಸದ ಒಂಜಿ ಬೇನೆಲು ಸಿರಿನ ಬದುಕದ ಸಂಕಟಲು ಸಿರಿನ ಕಾಲಮಾನ ಸಿರಿ ಅನುಭವಿಸೈನಂಚಿನ ಮಾನಸಿಕ ಯಾತನೆ ಒಂಜಿ ಪುರುಷ ಪ್ರಧಾನ ವ್ಯವಸ್ಥೆಡ್ ಆಲು ತಿಕ್ಕದ ಬೂರ್ನಂಚಿನ ಸಂಗತಿ ಐನಿ ಎದುರಿಸಾಯಿನಂಚಿನ ಸ್ಥಿತಿನ ಒಂಜಿ ಪುರುಷ ಅಧ್ಯಯನಕಾರಿ ದೆತ್ತನಂಚಿನ ಬಗೆಟ್ ಎಂಚಾತನಂದು ಪನ್ಪಿನೆಕ್ ಬನ್ನಂಜೆ ಬಾಬು ಅಮೀನೇರ್ ಸಾಕ್ಷಿಯಾದುಲ್ಲೇರ್ ಪಂಡ್ ಆರು ಪೊಣ್ಣನ ಅಸ್ತಿತ್ವದ ಬಗೆಟ್ ಬಾತೇರ್ನಂಚಿನ ಒಂಜಿ ಅತ್ತಂಡ ಪೊಣ್ಣನ ಮನಸ್ಸದ ಉಲೈದ ಬೇನೆ ಬೇಜಾರು ಐಕ್ ಸಂಬಂಧಪಟ್ಟದ ಒಂಜಾತ್ ಕರಗುಣ ಕೊರಗುಣ ಆ ಕಾಲದ ಅಲ್ಲ ಸ್ಥಾನಮಾನಗ್ ಬೊಕ್ಕ ಆ ಸ್ಥಿತಿಗತಿಗ್ ಒಂಜಿ ನ್ಯಾಯನ ಕೊರ್ಪುನಂಚಿನ ಬೇಲೆನ್ ಈ ಬೂಕುಡು ಮಲ್ತದೇರಿಂದ ಪಣೋಲಿ ಪಂಡ ಈ ಬೂಕುನು ತುಳುವೆರೆ ಕೂಡು ಕುಟುಂಬ ಎಂಚೆ ಇತ್ತಂಡು ಪೊಣ್ಣಗ ಅಗ್ರಸ್ಥಾನ ಬರ್ಪಿನಂಚಿನ ಒಂಜಿ ಪ್ರಮೇಯ ಸಿರಿಡ್ದು ಎಂಚ ತಿಕ್ಕಣಂದು ಪನ್ಪಿನಂಚಿನ ಸಂಗತಿನ ಪೂರ ಪಣ್ಣೊಂದು ಒಂಜಿ 4 ಭಾಗಡ್ ನೇನು ಕಟ್ಟದು ಕೊರ್ಪೇರು ಸಹಜವಾದ ನಮ್ಮ ಸಿರಿಕ್ ಸಂಬಂಧಪಟ್ಟದ್ದು ಸಿರಿನ ಬಗೆಟ್ ಪಾತಿರುವ ಅಂಡ ಸಿರಿನ ಬೊಕ್ಕದ ವಿಚಾರ ಆತ್ ನಮಕ್ ತೆರಿಯೋನೇರ ಸಾಧ್ಯ ಆಪುಜಿ ಈ ಬೂಕುಡು ಸಿರಿನ ಕಾಲಡ್ದು ಬೊಕ್ಕ ಅಲ್ಲ ಪರಂಪರೆ ಎಂಚ ದುಂಬರಿಯೊಂದು ಪೋಪುಂಡು ಬೊಕ್ಕ ಹಬ್ಬಗದಾರಗಾವಡು ಸೊನ್ನೆ ಗಿಂಡೆ ಅವಡು ಅಕಲ್ಲ ಬಗೆತ ಮಾಹಿತಿಲ ಈ ಪರಿಪೂರ್ಣ ಮಾಹಿತಿನ ಈ ಬೂಕುಡಾರ್ ಕಟ್ಟದು ಕೊರ್ತೇರಂದು ಪನ್ಪುನೇನ ಮೂಲು ತೆರಿಯೋನಡ ಆಪುನು ಪಂದ್ ಸಿರಿ ತನ್ನ ಬದುಕಡ್ ಆದರ್ಶನ್ ತೋಜವನಂಚಿನ ಒಂಜಿ ಬೇಲಿನ ಎಂಚ ಮಲ್ತಲು ಅಲ್ಲ ಕ್ರಾಂತಿಕಾರಿ ಆಲೋಚನೆ ತುಳ್ನಾಡಿಗ್ ಕೀರ್ತಿ ಕನಪುನವು ಪನ್ಪುನಂಚಿನ ವಿಚಾರಲಿನ ಬನ್ನಂಜೆ ಮೂಲು ಪ್ರಸ್ತುತ ಮನ್ಪುವೆರಂದ್ ಒಂಜಿ ಶ್ರೀಮಂತ ಮನೆತನಡ್ ಆಲ್ ಪುಟ್ಟುಂಡಲ ಪುಟ್ಟುನು ಪಣ್ಣಗ ಸತ್ಯನಾಪುರತ ಅರಮನೆತ ಆರ್ಯ ಬನ್ನಾಯ
ಬರಿತ ಬೆರ್ಮ ಬಾಲವೇರು ಜವನೇಟಿಗೆ ಉಪ್ಪುನಂಚಿನ ಸಂದರ್ಭಡ್ ಆ ಅರಮನೆ ಎಂಚ ಇತ್ತುನು ಐತ ಒಂಜಿ ಸೌಭಾಗ್ಯ ಐತ ಸಂಭ್ರಮ ಆ ಅರಮನೆತ ಶ್ರೀಮಂತಿಕೆ ಐನ್ ಪೂರ ಪಣ್ಣೊಂದು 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 ಅರೆಗ್ ಜೋಕುಲಿಜ್ಜಾಂದಿನಂಚಿನ ಪೊರ್ತುಡು ಆರ್ ಕಣ್ಣೀರ್ ದೆಪ್ಪುನಂಚಿನ ಸಂದರ್ಭಡ್ ಸಿರಿನ ಪುಟ್ಟು ಆ ಇಲ್ಲಡ್ ಆಪುನಿ ಸತ್ಯ ಸತ್ಯದ ಸಿರಿ ಆ ಇಲ್ಲಡ್ ಕಲ್ಲ ಕಲ್ಲಂಬಿದ ಉಲೈಡ್ದು ಪುಟ್ಟುದು ಬತ್ತದು ಆರ್ನ ಬದುಕುಡು ಎಂಚ ಆಲ್ ಮಾತ ಸಂತೋಷಲ್ಲ ಪುರ ಕೊರ್ಪಲ್ ಪನ್ಪಿನ ವಿಚಾರನು ಪನೊಂದು ಅಲ್ಲಿಗ್ ಮದ್ಮೆ ಮಲ್ಪುನಂಚಿನ ಒಂಜಿ ಸಂದರ್ಭ ಮದ್ಮೆ ಆಯಿ ಬೊಕ್ಕ ಅಲ್ನ ಬದುಕು ವಾರೀತಿಡ್ ಕಣ್ಣೀರ್ದ ಕನನೀರ್ ದೆಪ್ಪುನಂಚಿನ ಒಂಜಿ ಸಂದರ್ಭ ಬರ್ಪುನೊಂದು ಪನ್ಪುನೇನ್ ನೆಟ್ ಪನ್ಪೇರು ಪಂಡ ಡಾಕ್ಟರ್ ನಿಕೇತನ ಮೇಡಮ್ ಮುನ್ನುಡಿಡ್ ಪನ್ಪೇರು ಈ ಬೂಕುಡು ಕೆಲವೊಂಜಿ ನಾಟಕೀಯ ಸಂಭಾಷಣೆನ್ ಈ ಕೃತಿಟ ಅಳವಡಿಸಿದಿರು ಪಂಡ್ ದಾಯ್ ಪಂಡ ಅಲ್ಪ ದಾರು ಪನ್ಪಿನ ಅಲ್ನ ಒಂಜಿ ಪಾತ್ರ ಬರ್ಪುಂಡು ಆ ಪಾತ್ರ ಕಲ್ಪನೆಡ್ ನಮ್ಮ ಸಹಜವಾದ ಸಿರಿನ ಕಥೆನ ಕೇನ್ನಾಗ ದಾರುನು ಒಂಜಿ ಬೇಲೆದ ಅಲ್ನ ಒಂಜಿ ಸ್ಥಿತಿಟ್ ತೂಪಿನಂಚಿನ ಸಂದರ್ಭ ಆದಿಪ್ಪು ಅತ್ತಂಡ ಅಲ್ಲೇನೊಂಜಿ ನಿಕೃಷ್ಟ ಭಾವನೆ ತೂಪಿನಂಚಿನ ಸಂದರ್ಭ ಪಾಡ್ದನಲೆಡ್ ಬರ್ಪುನು ಆಂಡ ಬನ್ನಂಜೆ ಬಾಬು ಅಮೀನೇರು ಕಟ್ಟದು ಕೊರ್ತಿನಂಚಿನ ಪಾಡ್ದನಡ್ ದಾರು ಬಿರ್ಮು ಬಾಲವೇರ್ನ ಸಾಂಕದಿನ ಮಗಲಿಂದ ಪನ್ಪಿನಂಚಿನ ಒಂಜಿ ವಿಚಾರನ ಪನ್ಪೇರು ಅಲ್ಲೇನು ಮುಲ್ಪ ನಿಕೃಷ್ಟವಾದ ತೂಪಿನಂಚಿನ ಬೇಲೆ ನಡಪುಜಿಂದ ಪನ್ಪಿನ ಅಲೆಗ್ಲ ಒಂಜಿ ಮನಸ್ಸುಂಡು ಅತ್ತಂಡ ಅಲ್ಲ ಒಂಜಿ ಪೊಣ್ಣು ಪನ್ಪಿನಂಚಿನ ವಿಚಾರಡು ಬನ್ನಂಜೆ ಬಾಬು ಅಮೀನೇರು ಈ ವಿಚಾರನ ಕನದೇರು ಪಂದ ಐಕಿ ನಾಟಕೀಯ ಸಂಗತಿಲೇನು ಮುಲ್ಪ ಕನದಿನೇನ್ ಪನ್ಪಿನವು ಆಚರಣೆದ ಸಂಗತಿಲೇಡ್ ಈ ಸಂದರ್ಭಡ್ ಏರು ಸಿರಿನ ಕಾಲಘಟ್ಟಡ್ ನಡಪುನಂಚಿನ ಪ್ರತಿ ಆಚರಣೆಗೆ ಸಂಬಂಧಪಟ್ಟಿನ ವಿಚಾರನ ಬನ್ನಂಜೆ ಬಾಬು ಅಮೀನ್ ಮುಲ್ಪ ಕನ್ನಪೇರಿಂದ ಐಟ್ ಸುರುಕಾದ ನೀರ ಪ್ರಸ್ಥದ ಉಲ್ಲೇಖ ಬರ್ಪುಂಡು ಐನ್ ನಮ್ಮ ಕರಪತ್ತವು ನೀಂದು ಪನ್ಪ ಆ ಕರಪತ್ತವುನ ಶಾಸ್ತ್ರನ್ ಇಡೀ ಕೃತಿಟ್ ಎಂಚ ಕೊರ್ಪೇರಿಂದ ಪಂಡ ಅವುಲ ಅಧ್ಯಯನ ಯೋಗ್ಯವಾಯಿನ ಕೃತಿ ಇಂದು ಪನ್ಪಿನಿಕ್ ಬೇತೆ ಪಾತೇರ ಇಜ್ಜಿ ಇಂದು ಪಂಡದು ಅಂಚಾದ್ ಒಂಜಿ ಪೊಣ್ಣು ಮಗಲ್ ಕರಪತ್ತವುನಂಚಿನ ಒಂಜಿ ಸಂದರ್ಭಗ್ ಬರ್ಪುನಂಚಿನ ಪೊರ್ತು ಏಪ ಅಟಿಲ ಅರಗನೆ ಮಲ್ಪೆರೆ ಕರನ್ ಪತ್ತವುನಿಂದ ಪನ್ಪುಂಚಿನ ಸಂದರ್ಭ ಎಂಚ ಬರ್ಪುಣುಂದು ಪನ್ನೆಕ್ ಅಟಿಲ್ದ ಇಲ್ಲದ ಜವಾಬ್ದಾರಿನ್ ದೊತ್ತೊನ್ನಂಚಿನ ಒಂಜಿ ಬೇಲೆನ್ ಆಲ್ ಈ ಸಂದರ್ಭಡ್ ಮಲ್ಪುನ ಆ ಕ್ರಮಕ್ಲೇನ್ ಮುಲ್ಪ ತೋಜಾದು ಕೊರ್ಪೇರಿಂದು ಪಂಡ್ ಐಟ್ ಪೊಣ್ಣ ಪೊಂಜವಾದ್ ಅಲೆನ್ ಮದ್ಮೆದ ಸಂದರ್ಭಡ್ ಅಲ್ಲ ಶಾಸ್ತ್ರ ಮದಿಮೆಗೆ ಸಂಬಂಧಪಟ್ಟಿನ ಶಾಸ್ತ್ರಲು ಪೂರ ನೆಟ್ ಬರ್ಪುಂಡು ಸಿರಿ ಬಂಜಿನಾಲ ಅನಗಲೆಗ್ ಬಯಕೆ ಪಾಡುನಂಚಿನ ಶಾಸ್ತ್ರ ಮುಂದು ತುಳುವೆರೆ ಕಟ್ಟದ ಮೂಲದ ಶಾಸ್ತ್ರದ ನಿಯಮಲೇನು ಪೂರ ಮುಲ್ಪ ತೋಜಾದು ಕೊರ್ಪೇರಿಂದ ಪನೊಲಿ ಅಂಚಾದ್ ಸಿರಿನ ಬದುಕುಡು ಅಲ್ಲ ದಿಕ್ಕು ಬದಲಾಪುನಂಚಿನ ಘಟನೆ ಬಯಕೆದಾನಿ ನಡಪುನಂಚಿನ ಒಂಜಿ ಸಂದರ್ಭನ ನಮ್ಮ ಅವೇನು ಓದುನಗ ಕಣನೀರು ಬರ್ಪುನಂಚ ಆರ್ ಐನ ಕಟ್ಟದು ಕೊರ್ಪೇರಿಂದ ಮೋಕೇತ್ನಂಚಿನ ಸಂದರ್ಭನ್ಲ ಮೂಲು ಸುರುತ ಬಾಗಡ್ ತೋಜಾವೇರು ಐಡ್ದು ಬೊಕ್ಕಾಕಲ ನಡುಟು ನಡಪುನಂಚಿನ ಸಂಘರ್ಷಲೇನು ತೋಜಾವೇರು ದಾಂಪತ್ಯದ ವಿಘಟನೆಲು ದಾದ ಪೂರ ಮಲ್ಪುಣೊಂದು ಪನ್ಪಿನಂಚಿನ ವಿಚಾರನ ಮುಲ್ಪ ತೋಜಾವೇರು ಸಿರಿ ಮಾಮಿಡ ಪಾತೇರ್ನಂಚಿನ ಸಂದರ್ಭ ಅವಡ್ ಐಡ್ದು ಬೊಕ್ಕ ಸಿರಿ ಕುಮಾರನ ಪೆದ್ದುನಂಚಿನ ಸಂದರ್ಭ ಕುಮಾರನ ಪೆದ್ದುನಾಗ ಅವೊಂಜಿ ಕರುಣಾರಸತ ಭಾವನ್ ವಾ ನಮುನೆಡ್ ಬನ್ನಂಚೆ ಬಾಬು ಅಮೀನ್ ನೆಟ್ ಕಟ್ಟದು ಕೊರ್ಪೇರಿಂದ ಪಂಡ ನಮನೆ ಆ ಸ್ಥಿತಿಟು ಉಲ್ಲನಾಂದು ಪನ್ಪಿನಂಚಿನ ಭಾವ ಐಟ್ಲ ಸಿರಿಕ ಸಂಬಂಧಪಟ್ಟದ್ದು ಅಲ್ಲ ಬದುಕುಡು ಅಲ್ಲಿ ಎತೆ ಭಂಗ ಬತ್ತಂಡಲ ಹೋರಾಟದ ಒಂಜಿ ಸಾಧಿನ ಪತ್ತೊಂದು ಪುರುಷ ಪ್ರಧಾನ ವ್ಯವಸ್ಥೆದ ದುಂಬು ಬರ್ಪಿನಂಚಿನ ಒಂಜಿ ಸಂಗತಿನ ಬೇತೆ ಬೇತೆ ಮರ್ಗಿಲಿಡು ಮೂಲು ಕಟ್ಟದು ಕೊರ್ಪುನಂಚಿನ ಬೇಲೆ ನಡಪುಂಡು ಆ ಬೇಲೆ ಅರ್ನ ಬರವುದ ಮಿತ್ ನಮಕ್ ಎಚ್ಚ ದಾದಾಪುಂಡು
ನಮ್ಮ ಮನಸ್ಸು ಗೆಂದುನೊಂದು ಪನ್ಪಿನೇನ್ ಮೂಲು ತೆರೆಯೋನಡಾಪುನು ಪಂಡ್ ಒಂಜಿ ಎಲ್ಯ ಪ್ರಾಯದ ಪೊಣ್ಣು ಇಡೀ ತನ್ನ ಬದುಕದ ಹೋರಾಟಡ್ ಕಂಡನ್ಯನ್ ದೂರ ಮಲ್ಪುನಂಚಿನ ಒಂಜಿ ಸಂದರ್ಭ ಬರ್ಪುಂಡು. ಐನ್ ಪೂರ ಅಲೆನ ಬದುಕದ ಮರ್ಗಿಲುಡು ಬೆತಿಬೇತೆ ಸಂದರ್ಭಲು ಅಲೆಗೆ ಎಂಚ ಕೈ ಕೊರ್ಪುನೊಂದು ಪನ್ಪುನೆನ್ಲ ಮೂಲು ಪಣ್ಣೊಂದು ಪೋಪೇರು ಅಂದ್ ಆಲ್ ನ್ಯಾಯ ಚಾವಡಿಡ್ ನ್ಯಾಯಕ್ಕೇನಂಚಿನ ಒಂಜಿ ಧೈರ್ಯ ಮಲ್ತಿನ ಆ ಕಾಲದ ಪೊಣ್ಣು ಮಗಲಿನ ಸ್ಥಿತಿ ಅಲ್ಲಿ ಇಲ್ಲನ್ನ ಬುಡ್ದು ಪೋಪಿನಂಚಿನ ಒಂಜಿ ಕರುಣಾಜನಕ ಸಂದರ್ಭ ಐನ್ ಪೂರ ಪನೋಂದು ಬನ್ನಗ ಆರು ಅರಮನೆ ಅರಮನೆ ಪೊತ್ತುದು ಪೋಪಿನಂಚಿನ ಒಂಜಿ ಸಂದರ್ಭನ ನಾಶದ ಸಂಕೇತ ಒಂಜಿ ಪೊಣ್ಣು ಮಗಲಿನ ಬಂಜಿದ ಉರಿ ವಾ ನಮುನೆದ ಒಂಜಿ ಪ್ರತಿಕ್ರಿಯೆನು ಕೊರ್ಪುನೊಂದು ಪನ್ಪಿನೆಕ್ ಈ ಕೃತಿ ಸಾಕ್ಷಿಯಾದುಂಡು ಪಂಡ್ ಅಂಚಾದ್ ಚರಿತ್ರೆಡ್ ವಾ ಪೊನ್ನನಾಂಡಲ ಬುಲಿಪಾದ್ ಬಂಗದೆತ್ತದು ಅವಮಾನ ಮಲ್ತದು ಏರ್ಲ ಸಾಪಿತ್ತಡ್ ಬದುಕದು ಚೇರೊಂದು ಪನ್ಪಿನೆಕ್ ಈ ಕೃತಿ ಸಾಕ್ಷಿಯಾದುಂಡು ಪಂಡ್ ಅಂಚಾದ್ ಅಧಿಕಾರದ ಮಿತ್ ಅಲೆನ ಸಂಬಂಧಿ ಶಂಕರಾಳ್ವೆ ಆಸೆ ಮಲ್ತಂಡಲ ಆಯ್ಗ ತಿಕ್ಕಂದಿನಂಚಿನ ಒಂಜಿ ಸ್ಥಿತಿಗಾಲ್ ಕನಪುನಂಚಿನ ಸಂದರ್ಭನ ಬಾರಿ ಒಂಜಿ ನಮ್ಮ ಮನಸ್ಸು ತಟ್ಟು ಲೆಕ್ಕನೆಟ್ ಬರೆ ಒಂದು ಪೋಪೇರು ಪಂಡ್ ಕಾಂತಾಳುವಗ್ ಒಂಜಿ ವಿಚ್ಛೇದನ ಕೊರ್ಪಿನಂಚಿನ ಆ ಕಾಲದ ಒಂಜಿ ಸ್ಥಿತಿನ ಪಣ್ಣೊಂದು ಪೋನಗ ಅಲೆಗ್ ಆಯ್ನಂಚಿನ ಬಂಗನ್ಲ ಪನ್ಪೇರು ಅಲ್ಲಿ ಇಲ್ಲು ಬಿಡುದು ಪೋ ದಾನಗ ಸುದೆ ಕಡಪೆರೆ ಎಂದು ಬನ್ನಗ ಓಡವಚ್ಚುನ ಕುഞ്ഞೆ ಅಲೆನ ಅವಮಾನ ಮಲ್ಪುನಂಚಿನ ಸಂದರ್ಭ ಅಲ್ಪ ಕುഞ്ഞಗಾಲು ಶಾಪ ಕೊರ್ಪುನು ಆ ಐಡ್ದು ಬೊಕ್ಕ ಅಲ್ಲಿ ದುಂಬು ಪೋಪಿನಂಚಿನ ಸಂದರ್ಭಡ್ ಅಲೆಗ್ ಬೇತೆ ಜನಕುಲು ಸಹಕಾರ ಕೊರ್ಪಿನವು ಆವಡ್ ಅತ್ತಂಡ ಕೆಲವೇರ ಅವಮಾನ ಮಲ್ಪುನವು ಆವಡ್ ಅವೇನು ಪೂರ ಪಂಡೊಂದು ಪೋನಗ ನಮಕ್ ಸಿರಿನ ಬದುಕು ಈ ನಮುನೆಡ್ಲ ನಡತದು ಪೋತುಂಡ ಅಂತ ಪನ್ಪಿನಂಚಿನ ಒಂಜಿ ವಿಷಯ ನಮಕ್ ಗೊತ್ತಾಪುಂಡು ಪನೊಲಿ ಅಂಚಾದ್ ಆಲ್ ದುಂಬು ಪೋದು ಐಡ್ದು ಬೊಕ್ಕ ಕೊಡ್ಸರಾಳುವನ ಇಲ್ಲಡೆ ಬರ್ಪುನಂಚಿನ ಸಂದರ್ಭ ಐಡ್ದು ಬೊಕ್ಕ ಸಿರಿ ಕುಮಾರನ ಮಾಯ ಮಲ್ಪುನಂಚಿನ ಸಂದರ್ಭ ಆವಡ್ ಅತ್ತಂಡ ಸಾಮು ಆಳ್ವೆದಿನ ಒಟ್ಟುಗಾಲು ಉಪ್ಪುನಂಚಿನ ಸಂದರ್ಭ ಆವಡ್ ಅತ್ತಂಡ ಒಂದೇನು ಪೂರ ಈ ಕೃತಿಟ್ ಕಟ್ಟದು ಕೊರ್ಪಿನಿ ಅತ್ತಂದೆ ಐಡ್ದು ಅಲ್ಲ ಕಾಲಾನಂತರಡ್ ಸೊನ್ನೆ ಬೊಕ್ಕ ಗಿಂಡೆನ ಬದುಕುಲ್ಲ ಈ ಕಾದಂಬರಿಡ್ ಸಾರಿ ಈ ಒಂಜಿ ಬೂಕುಡು ಸಂಸ್ಕೃತಿ ಸಂಪನ್ನೆ ಸಿರಿ ಪನ್ಪಿನಂಚಿನ ಒಂಜಿ ಜನಪದ ಬೂಕುಡು ಕಟ್ಟದು ಕೊರ್ಪೇರು. ಇಡೀ ಈ ಬೂಕು ದಾಯ ನಂಕ್ ಬಹಳ ವಿಶಿಷ್ಟ ಆಪುನೊಂದು ಪಂಡ ಆರು ಖಾಲಿ ಏರ ಪಂಡಿನಂಚಿನ ಕಥೆನ ಕೇಂದ್ರ ಬರೆತಿನತ್ ಸಿರಿನ ಪಾಡ್ದನನ್ ಪನ್ಪಿನಂಚಿನ ಸಂದರ್ಭ ಓಲುಪ್ಪುಂಡ ಅಲ್ಲ ಸಿರಿಕ್ ಸಂಬಂಧಪಟ್ಟಿನಂಚಿನ ಜಾತ್ರೆ ನಡಪುನಂಚಿನ ಕಡೆಕ್ ಪೋದು ಆದಿಪ್ಪು ಅತ್ತಂಡ ಹಿರಿಯರ್ನ ಕೈತಡೆ ಪೋದು ಅಕುಲು ಪಾತೇರ್ನಂಚಿನ ಪಾತೇರನ ಕೇಂದ್ರ ಆದುಪ್ಪು ಇಂಚ ಪೂರ ಒಂಜಿ ಅಧ್ಯಯನದ ನಿಲೇಟ್ ಈ ಬೂಕುನು ಕಟ್ಟದ ಕೊರ್ತಿನೆಡ್ದಾತ್ರ ಈ ಬೂಕು ಮಸ್ತ್ ವಿಶೇಷ ಆಪುಂಡು. ಅಧ್ಯಾಯ 4 ಸಿರಿಗಳ ಆರಾಧನೆದ ಬಗ್ಗೆ ಪಾತೇರ್ವೇರಾರು ಐಡ್ದು ಬೊಕ್ಕ ಓಲು ಪೂರ ಸಿರಿಕ್ಲೆನ ಆರಾಧನೆ ನಡಪುನೊಂದು ಪನ್ಪುನೇನ್ ಪನ್ಪೇರು ಕುಮಾರನ ವಿಚಾರಡ್ಲ ಮುಲ್ಪ ಪಾತೇರ್ವೇರು ಮಂಜ ನಡಪುನಂಚಿನ ಕಾಲ ಜಾಗೆ ಸಿರಿಕ್ಲೆನ ಆರಾಧನೆ ನಡಪುನಂಚಿನ ಜಾಗೆ ಇಂಚ ಈ ಕೃತಿ ಕ್ಷೇತ್ರ ಕಾರ್ಯದ ಅಧ್ಯಯನದ ಮುಖೇನ ಬಾರಿ ಮಲ್ಲ ಸ್ಥಾನನ್ ಪಡೆವೊಂದು ನೋನ್ಪನೊಲಿ ಐಡ್ದು ಬೊಕ್ಕ ಅರ್ನ ಮಾನಿಚಿ ಪನ್ಪಿನಂಚಿನ ಒಂಜಿ ತುಳು ಕಾದಂಬರಿ ಒಂದು ತುಳು ಸಾಹಿತ್ಯ ಅಕಾಡೆಮಿದ ಇನಾಮು ಪಡೆತಿನಂಚಿನ ಕಾದಂಬರಿ 2005 ನೇನಾರ ಬರೆಪೇರು ನರಮಾನಿನ ಮಿತ್ ದೈವ ಎಚ್ಚಿಡ್ ಬರ್ಪುನೆಕ್ ಮಾನೆಚ್ಚಿನ್ ಪನ್ಪಿನಿ ಮೇಯ್ಟ್ ಬರ್ಪುನಂಚಿನ ಒಂಜಿ ಸಂದರ್ಭನ ಮೂಲು ಕಟ್ಟದು ಕೊರ್ಪೇರನ್ ಪಂದು ಈ ಕತೆಲ ಉಡುಪಿಡ್ದೊಂಜಿ ಆಜಿಮೈಲ್ ದೂರದ ಕೈರೊಟ್ಟು ಬೊಕ್ಕ ಬೆರಂದೊಟ್ಟು ಪನ್ಪಿನಂಚಿನ ಊರುದ ನಡುಟು ನಡಪುನಂಚಿನ ಒಂದು ಕತೆ. ಈ ನಮನ್ ಈ ಕಾದಂಬರಿದ ಕತೆ ಒಂಜಿ ಎಣ್ಪ ಸ್ವಲ್ಪ ವರ್ಷದ ಪಿರವುಗು ಲೆತ್ತೊಂದು ಪೋಪುನು ಅಂಚಾದ್ ಎನ್ಪ ಸ್ವಲ್ಪ ವರ್ಷದ ಕಾಲಗಟ್ಟಡ್ ದಾದ ಮಾತ ಒಂಜಿ ಆಚರಣೆ ಆರಾಧನೆ ಶಿಕ್ಷಣದ ಒಂಜಿ ಕ್ರಾಂತಿ ಆಪುನಂಚಿನ ಕಾಲ ಉಂದೇನು ಪೂರ ಈ ಕಾದಂಬರಿಡ್ ಕಟ್ಟದ್ ಕೊರ್ಪೇರಂದ್
ತುಳು ಮನ್ನದ ಸತ್ವನು ಪರಿಪೂರ್ಣವಾದ ಕೊರ್ಪಿನಂಚಿನ ಕಾದಂಬರಿ ಉಂಡು. ಊರದ ಜನಕ್ಲೆನ ಎಡ್ಡೆಪ್ಪಾವಡ್ ಒಂಜಿ ಊರು ಎಂಚ ಉಂಡು, ಊರುಗು ದುಂಬು ಇತ್ತಿನಂಚಿನ ಪುದರದಾದ ಐತ ಪಿರವುದ ಕತೆ, ಕಾಲಾಂತರಡು ಊರು ಬದಲಾವಣೆ ಆಯ್ನಂಚಿನ ಒಂಜಿ ಬಗೆ ಎಂಚ, ವಾವಾ ಜಾತಿ ಸಮುದಾಯದಕ್ಕಲ್ ಆ ಊರುಡು ಇತ್ತೇರು, ಕೃಷಿ ತೊಟ್ಟುಗಕ್ಲೆನ ಬದುಕುದ ಮರ್ಗಿಲ್ ಕರಿದು ಪೋಪಿನೆಂಚ, ಆ ಊರದ ಸುದೆಕ್ಲ ಜನಕ್ಲೆಗ್ಲ ಉಪ್ಪುನ ಭಾವನಾತ್ಮಕ ಬದುಕದ ಸಂಬಂಧ, ಗುರಿಕಾರೇರ್ ಪಂಡಿತೇರ್ನ ಮರ್ದದ ವಿವರ, ದೇವಸ್ಥಾನ ಐತೊಲೆ ಉಪ್ಪಿನ ದೇವೇರು, ದೈವಸ್ಥಾನ ನಂಬುನ ದೈವಲೆದ ಬಗೆ, ಕೋಲದ ಆಚರಣೆ, ಮದ್ಮೆ ಮಸಿರಿ, ಜಾತಿ ಕಟ್ಟು ಕೂಡು ಕಟ್ಟದ ಲೇಸಲು, ಮಲ್ಲಕುಲು ಬಡವೇರು, ವಿದ್ಯಾವಂತೇರು ಅವಿದ್ಯಾವಂತೇರು, ಮೇಲ್ಜಾತಿ ಕೆಳಜಾತಿ ಮೊಕ್ಲಿನ ನಡುಟುಪ್ಪುನ ಅಂತರ ಎಂಚ, ಬಂಗ ಬಡವು ನಂಜಿ ಮಚ್ಚರ ಆಸೆ ದುರಾಸೆ ಎಡ್ಡೆಪ್ಪು ಹಾಳು, ಆ ಕಾಲದ ಮರಮಟ್ಟಲು ಆರಾಧನೆಲು ಆಚರಣೆಲು ತೆನಸುಲು ತಲೆಮಾರದ ಚಿತ್ರಣ, ಆಂಜವು ಪೊಂಜವು ನಕ್ಕಲಿನ ಚಿತ್ರಣ, ಸತ್ಯ ಧರ್ಮದ ಬದುಕದ ಸ್ವರೂಪನ ಈ ಕಾದಂಬರಿಡ್ ಕಟದು ಕೊರ್ಪುನಂಚಿನ ಬೇಲೆನು ಮಲ್ತದೇರು ಪಂಡ್. ಅಂಚಾದ್ ಈ ಕಾದಂಬರಿಲ ಒಂಜಿ ಎನ್ಪ ಸನ್ಪ ವರ್ಷದ ಪಿರವುಗು ಕೊನಪಿನೆಡ್ದಾತ್ರ ಅವು ಮಸ್ತ್ ವಿಶೇಷವಾಯಿನಂಚಿನ ಒಂಜಿ ಬದುಕನ ನಮ್ಮ ದುಂಬು ಕಟದು ಕೊರ್ಪುನ ಒಂದು ಪನ್ಪಿನೆಕ್ ಸಾಕ್ಷಿ ಆದುಂಡು ಒಂದು ಪನೊಲಿ. ಕತೆ ಬೇತೆ ಬೇತೆ ಮರ್ಗಿಲಿಡ್ ಪೋಪುಂಡು, ಆ ಮರ್ಗಿಲ್ದ ವಿಚಾರನ ಪಂಡ್ರೆ ಪೋಂಡ ಕಾಲ ಯಾವುಜಿಂದು ಎನ್ನೊಲಿ. ಅಂಚಾದ್ ಶೈಕ್ಷಣಿಕ ಒಂಜಿ ಸಂದರ್ಭಲ್ ಅತಂಡ ಹೈಸ್ಕೂಲುದ ಶಿಕ್ಷಣ ಶುರುವಾಪಿನ ಒಂಜಿ ಸಂದರ್ಭಲು ಬನ್ನಾಗ ಒಂಜಿ ಊರು ಬದಲಾದ ಪೋಪಿನಂಚಿನ ಸಂದರ್ಭನ ದೇವಸ್ಥಾನಲು ದೈವಾರಾಧನೆಲು ಪುರ ಬೇತೆ ಬೇತೆ ಮರ್ಗಿಲಿಡ್ ಪೋಪುನಂಚಿನ ಒಂಜಿ ವಿಚಾರಲೆನು ಮುಲು ಕಟದು ಕೊರ್ಪುನಂಚಿನ ಬೇಲೆನು ಮಲ್ಪುವೆರ್ ಪಂಡ್. ಬೊಕ್ಕೊಂಜಿ ದೈವಗಳ ಮಡಿಲಲ್ಲಿ ಇಂದು ಪನ್ಪಿನಂಚಿನ ಒಂಜಿ ಸಂಕಲನ, ಆಜಿ ಬಗೆತ ದೈವಲೆನ ಬಗೆಟ್ ಈ ಬೂಕುಡಾರ್ ಬರೆತೇರು. ಉಂದುಲ ಕೆಮ್ಮಲಜೆ ಪ್ರಕಾಶನದ್ದು 2014 ಪ್ರಕಟ ಆತಿನಂಚಿನ ಒಂಜಿ ಬೂಕು. ಮುಲ್ಪ ಅಡ್ಕದ ಕಟ್ಟೆ ಪಂಚಧೂಮಾವತಿ ದೈವ, ಬೆಂಕಿ ಆಟದ ಚತುರ ಬೀರು ಕಲ್ಕುಡ, ಗಂಗೆನಾಡಿ ಕುಮಾರ ಐ ನೋಡ್ತಿಲ್ಲಾಯ ಅಂದ್ಲ ಪನ್ಪೇರು, ಕಲ್ಮಾಡಿಯ ಬಗ್ಗು ಪಂಜುರ್ಲಿ, ಕೊಡಂಗ ಬನ್ನಾರಿಗೆ ಒಲಿದ ಕೋಡಿಯ ಬಬ್ಬು, ಸ್ವಾಭಿಮಾನದ ಹೆಣ್ಣು ಮಾಯಂದಲ್ ಇಂಚ ಆಜಿ ನಮುನೆದ ದೈವೋಲೆನ ಬಗ್ಗೆ ಅಕಲ್ನ ಬಗೆಟುಪ್ಪುನ ಮಾಹಿತಿದ ಕೋಪೆ ಈ ಬೂಕು ಒಂದು ಪನೊಲಿ. ಈ ದೈವೋಲು ನೆಲೆಯಾಯಿನಂಚಿನ ಸ್ಥಳ ಪುರಾಣದ ಪತದ್ ದೈವೋಲು ಎಂಚ ಅಡೆಗ್ ಪ್ರವೇಶ ಆಪ, ಅಲ್ತ ಆಡಳಿತ ವ್ಯವಸ್ಥೆ, ದೈವದ ಇಲ್ಲು ಕೋಲ ಗುಡಿತ ರಚನೆ ಹುಟ್ಟು ಬಳಕೆ, ಕಾಯಬುಡ್ದು ನರಮಾನಿಲು ಮಾಯ ಸೇರುನ ಪೊರ್ತು ತಪ್ಪು ಮಲ್ತಿನಕ್ಲೆಗೆ ಶಿಕ್ಷೆ ಆಪಿನವು, ದೈವೋಲು ಒಲಿಯುನಂಚಿನ ಒಂಜಿ ಪ್ರಸಂಗಲು, ದೈವದ ಮೈಮೇಲು ಐತ ಕಾರ್ಣಿಕ ಜನಕ್ಲೆನ ಸತ್ವ ಪರೀಕ್ಷೆ, ದೈವದ ಜೋಗದ ಸ್ಥಿತಿ, ಅಣ್ಣೆ ಮೆಗ್ದಿ ದೈವೋಲು ಆಪುನವು, ಪೊಣ್ಣು ದೈವದ ಕಾರ್ಣಿಕ ಇಂಚ ಬೇತೆ ಬೇತೆ ಮರ್ಗಿಲಿಡ್ ದೈವೋಲೆನ ವಿಚಾರಲೆನ ಈ ಬೂಕುಡು ಆರ್ ತೆರಿಪಾದು ಕೊರ್ಪೇರು ಪಂಡ್. ಕಾರ್ಣಿಕದ ಶಕ್ತಿಲಾದ ದೈವೋಲು ಎಂಚ ತುಳುನಾಡ್ ಪ್ರಸರಣ ಆ ಒಂದು ಕೋಪ ಅಂದ್ ಪನ್ಪಿನೆಕ್ಕಲ ಈ ಬೂಕುಡು ಮಾಹಿತಿ ತಿಕ್ಕುಂಡು. ನನಂಜಿ ನುಡಿಕಟ್ಟು ಪಂಡ್ ಒಂಜಿ ಬೂಕು, ತುಳು ಜನಪದೇರ್ನ ದೈವ ದೇವರಿಗೆ ಪ್ರಾರ್ಥನೆ ಮಲ್ಪುನ ಕ್ರಮಕ್ಕೂ ಸಂಬಂಧಪಟ್ಟಿನ ಒಂಜಿ ಬೂಕು ಉಂದು. ಆರ್ ಪನ್ಪೇರು ಕಟ್ಟಲೆ ಮರತು ಪೋಪುನಂಚಿನ ಒಂಜಿ ಪೊರ್ತುಡು ತುಳುತ ಸಂಸ್ಕೃತಿ ಒರಿಯೋಡು ಪನ್ಪಿನಿಲೆಟ್ ತುಳು ಬೊಕ್ಕ ಕನ್ನಡ ಮಿಶ್ರಿತ ಭಾಷೆಡು ನೇನ್ ನಮ್ಮ ತೂವೋಡಾಪುನು ಈ ಕೃತಿನ ಕನದೇರು ಆ ಕನಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ದೆ ಅಂದ ಆರ್ ಪನ್ಪೇರು. ರಡ್ಡು ಭಾಷೆಗೆ ಸಂಬಂಧಪಟ್ಟಿನಂಚಿನ ಒಂಜಿ ವಿಶಿಷ್ಟವಾಯಿನ ಕೃತಿ ಅರ್ಥ ಆಯ್ಜಿಂಡ ಐನ್ ಕನ್ನಡಡ್ಲ ತೂವೋಲಿ ಪಂಡ್. ಒಂಜಿ ಪೊಣ್ಣು ಮದ್ಮೆ ಆದ ಇಲ್ಲಡ್ ಪಿದಡು ನೆಡ್ದು ಪೆದ್ದಿನೇಟದ ಒಂಜಿ ಪ್ರಕ್ರಿಯೆತ ಪೂರ ಪ್ರಾರ್ಥನೆಲೆನ್ ಮುಲ್ಪ ಕಟದು ಕೊರ್ಪೇರು. ಇಲ್ಲದ ಯಜಮಾನೆ ಐನಾಯೆ ಅತ್ತಂಡ ಸೇರ್ದಿನಕ್ಕುಲು ಮದ್ಮೆದ ಮುಹೂರ್ತ ಮಲ್ಪುನ ದಿಬ್ಬಣ, ಪೊಣ್ಣನ ಇಲ್ಲೊಚ್ಚಿದು ಕೊರ್ನಗ ಆ ಸ್ಥಿತಿ, ಪೊಣ್ಣು ಇಲ್ಲು ಪೊಗ್ಗುನಗ ಇಂಚ ಅವೇನ ಐಕ್ ಬೋಡಾಯಿ ನಂಚಿನ ಪಾತೆರು ನಾವು ಬಂಜಿನಲೆಗ್ ಪೂಸೀರೆ ಪಗಪುನಗ, ಬಾಲೆನ್ ತೊಟ್ಟಿಲ್ಗ ಪಾಡ್ನಗ, ಪುಣನ್ ಪೊತ್ತನಗ, ಬೂದ್ಯಪ್ಪ ಸಾವು ಇಲ್ಲು ಜಿಂಜನಗ, ಕುರಲ್ ಕಟ್ಟುನು, ಕುಲೆ ಪರ್ಬ, ತುಳಸಿ ಪೂಜೆ, ಕಷ್ಟಕಾಲದ ಪ್ರಾರ್ಥನೆ, ಭೂತಾರಾಧನೆದ ಮದಿಪು ಪನ್ಪುನವು, ಭೂತ್ತೊಲೆನ ಅಗೆಲ್ ತಂಬಿಲ ಇಂಚ ಬೇತೆ ಬೇತೆ ಊರುಡು ನಡಪುನ ಪ್ರಾದೇಶಿಕ ಭಿನ್ನತೆಲೆನ್ ದುಂಬುದಿ ಒಂದು ಐತ ಪಟ್ಟಿಯನ್ನ ಮುಲ್ಪ ಕೊರ್ತೇರು ಅಂದ್ ಪಂಡ ಆ ಮಾತ ಸಂದರ್ಭಡ್ ಎಂಚ ಐನ ಆ ಸಂದರ್ಭನ
ಮಲ್ಪುನು ಅಕ್ರಮನ್ ಆಚರಣೆಲೆನ್ ಮಲ್ಪುನು ಪನ್ಪುನಿಕ್ ಈ ಕೃತಿ ಬಾರಿ ವಿಶೇಷವಾದುಂಡು ಪಂಡ್ ಆರೆ ಪನ್ಪೇರು ಕೆಲವು ಈ ಕೃತಿಟ್ ಹೆಚ್ಚಾದ ಉಡುಪಿದ ಸುತ್ತಮುತ್ತ ನಡಪುನ ಆಚರಣೆದ ಬಗ್ಗೆ ಗಮನ ಕೊರತೆ ಎಂದು ಪನ್ಪೇರು ತಿಕ್ಕಿದಿನ ಮಾಹಿತಿ ಇಲ್ಲ ಪರಿಪೂರ್ಣ ಅತ್ತು ಅಂದ್ ಆರ್ ಪನ್ಪೇರು ದಾಯ್ ಪಂಡ ಕೆಲವೊಂಜಿ ಮಾಹಿತಿಲಿನ ಆರ್ ಸಂಗ್ರಹ ಮಲ್ಪೆರೆ ಪೋನಾಗ ಪ್ರಾಯ ಆತಿನಕ್ಲೆಗ್ ಕೆಲವೊಂಜಿ ನೆಂಪು ಬರಂದೆ ಪೋಪಿನಂಚಿನ ಸಂಗತಿಲ ಉಪ್ಪು ಅತ್ತಂಡ ಕೆಲವು ಹಿರಿಯರು ಕಾಲವಶರಾದಿಪ್ಪುನ ಸಂದರ್ಭಲ ಇಪ್ಪು ಅಂಚಾದ್ ಸರಿಯಾಯಿನಂಚಿನ ಸ್ಪಷ್ಟವಾಯಿನಂಚಿನ ಒಂಜಿ ಏನು ಮಾಹಿತಿನ ದೆತ್ತೊನೆರೆ ಕೆಲವು ಸಂದರ್ಭಡ್ ಸಾಧ್ಯ ಅವಂದೆ ಪೋಪುಂಡು ಒಂದು ಪನ್ಪೇರು ಈ ನುಡಿಕಟ್ಟನ್ನು ಮೂಜಿ ಬಗೆಟ್ ಆರ್ ವಿಭಾಗ ಮಲ್ಪೇರು ಒಂಜಿ ಆಚರಣೆ ಜನನ ಮರಣಗ ಸಂಬಂಧಪಟ್ಟದ್ದು ಒಂಜಿ ಆಚರಣೆ ಮಲ್ಪುನ ಅವೇ ಮದ್ರೆಂಗಿ ದಿಪ್ಪುನ ಮದ್ಮಲೆಗ್ ಮುಹೂರ್ತ ನಂಬುಗೆ ಇಲ್ಲಲ್ದು ದಿಬ್ಬನ ಪಿದಡ್ನಿಂಚ ಪೂರ ಅವು ಮಲ್ಪೇರು ಬೊಕೊಂಜಿ ಆಚರಣೆಲು ಒಂದು ಪನ್ಪೇರು ಪರ್ಬಲ್ ಉಲ್ಲತ್ತೆ ನಮ್ಮ ಐನ್ ಚೌತಿ ಪೂಜೆ ಕುರಲ್ ಕಟ್ಟುನು ಕುಲೆಕ್ಲೆನ ಪರ್ಬ ತುಳಸಿ ಪೂಜೆ ಬಬ್ಬರಿಯ ದೀಪಿನಿ ಗಡಿಹಾರ ಕೊಡಿ ಕಟ್ಟುನು ಆಪತ್ತಡು ಪ್ರಾರ್ಥನವನ್ನ ಅಂಚ ಐದು ಬೊಕ್ಕ ಆಚರಣೆಗೆ ಸಂಬಂಧಪಟ್ಟದ್ದು ದೈವೊಲೆ ವಿವರ ದೇವಸ್ಥಾನದ ಸುತ್ತಲೂ ದೈವದ ಮಣೆ ಮಂಚ ಸಾಮೂಹಿಕ ಆರಾಧನೆ ದೈವಾರಾಧನೆ ಪನಿಯಾರ ದೈವೊಲೆಗ್ ಭೋಗ ತಂಬಿಲ ಕೋಲ ಬೇತೆ ದೈವೊಲೆ ಮದಿಪು ಇಂಚ ಪೂರಾ ಒಂಜಿ ಪಂಡ ಬನ್ನಂಜೆ ಬಾಬು ಅಮೀರ್ ಮಲ್ಪುನಂಚಿನ ಒವ್ವೇ ಜನಪದ ಅಧ್ಯಯನ ಅವು ಒಂಜಿ ಶಿಸ್ತದ ಅಧ್ಯಯನ ಅದು ನಮ್ಮ ಎದುರು ನಮಕ್ ಕಟ್ಟದು ಕೊರ್ಪುಂಡತ್ತದ ತೋಜುಂಡು ಪನ್ಪುನೆಕ್ ಒಂದು ಪೂರ ಸಾಕ್ಷಿ ಆದುಂಡು ಪಂಡ್ ಐಡ್ದು ಬೊಕ್ಕ ಗರಡಿ ಒಂದು ಚಿಂತನೆ ಪನ್ಪಿನಂಚಿನ ಬೊಕ್ಕೊಂಜಿ ಬೂಕುನ್ಲ ಆರು ಮುದ್ರಣ ಮಲ್ಪೇರು ಈ ಸ್ವಲ್ಪ ತೆನ್ಮ ಪುಟತ ಈ ಬೂಕು ಬೇತೆ ಬೇತೆ ಸರ್ತಿ ಪರಿಷ್ಕೃತ ಆವೃತ್ತಿನ ಪಡೆವೊಂದುನು ಐಟ್ಲ ದುಂಬುದ 5 ವರ್ಷಡು ಗರಡಿಲಿನ ದರ್ಶನ ನೇಮ ಕೋಲದ ಸಂಪ್ರದಾಯ ಕಮ್ಯಾಪನಂಚಿನ ಪೊರ್ತು ಬನ್ನಾಗ ದಾದ ಮಾತ ರೀತಿಡೈನ ಬದಲಾವಣೆ ಮಲ್ತದೇರು ಇತ್ತೆ ದಾದ ಆಚರಣೆಲು ಪ್ರಸ್ತುತ ಸಮಾಜಡು ಉಂಡು ಒಂದು ಪನ್ಪಿನೇನ್ ಆರ್ ಪಣ್ಣೊಂದು ಪೋಪೇರು ಪಂದ್ ಬನ್ನಂಜೆ ಬಾಬು ಅಮೀನೆರೆಗ್ ಬರೆಪಿನ ಒಂಜಿ ಆಸಕ್ತಿ ಇತ್ತಿನಡ್ದ ಅತ್ರ ಆರ್ ಕಮ್ಮಲಜೆ ಪನ್ಪಿನಂಚಿನ ಕೆಮ್ಮಲಜೆ ಪನ್ಪುನಂಚಿನ ಒಂಜಿ ಪ್ರಕಾಶನ ಕನಪೇರು ಆ ಕೆಮ್ಮಲಜೆ ಪನ್ಪಿ ಪ್ರಕಾಶನಡೆ ಆರ್ ತನ್ನ 21 ಬೂಕುಲೆಲ್ಲ ಕನಪೇರು ಬೇತೆ ಬೇತೆ ಸಂದರ್ಭಗ್ ಅನುಕೂಲ ಆಪಿಲಕ ಬುಕ್ಲೇನ್ ಪ್ರಕಟ ಮನ್ಪೇರು ಈ ಕೆಮ್ಮಲಜೆ ಪ್ರಕಾಶನದ ವತಿಡ್ದು ಆರ್ ಜಾನಪದ ಕ್ಷೇತ್ರೋಡು ಸಾಧನೆ ಮಲ್ತಿನಕ್ಲೆಗ್ ಒಂಜಿ ಪ್ರಶಸ್ತಿನ ಕೊರ್ಪಿನಂಚಿನ ಒಂಜಿ ಬೇಲೆಲ್ಲ ಶುರು ಮಲ್ತದೇರು ವೈದ್ಯಶ್ರೀ ಅಧ್ಯಯನ ಕೇಂದ್ರೋಡ್ದು ಕೊರ್ಪಿನಂಚಿನ ಪ್ರಶಸ್ತಿ ಉಂದು ಬನ್ನಂಜೆ ಬಾಬು ಅಮೀನ್ ಜಾನಪದ ಪ್ರಶಸ್ತಿ ಪಂದ್ ನೆಕ್ ಪುದರ್ ಉಂದೆನ್ ಸುರು ಮಲ್ಪೊಡಾಂಡ ಆರ್ನ ಅರ್ ಮೋಹನ್ ಕೋಟ್ಯಾನ್ನೆರ್ ತೋಜೋಡು ಆರ್ ಒಂಜಿ ಸಂದರ್ಭಡ್ ಪನ್ಪೇರ್ಗೆ ಈರ್ ದಾದನ ಮಲ್ಪುನೆಡ್ದು ಇರ್ನ ಪುದರ್ಡ್ ಒಂಜಿ ಪ್ರಶಸ್ತಿನ ಬುಟ್ಟಾಂಡ ಎಡ್ಡೆತೆ ಅಂದ್ ಆ ಪಾತ್ರರೆಗ್ ಖುಷಿ ಹಾಕೊಂಡು ಅಂಚಾದ್ ಅಂಚಿನೊಂಜಿ ಪ್ರಶಸ್ತಿನ ಕೊರ್ಪುನಂಚಿನ ಬೇಲೆನ್ ಮಲ್ಪೇರು ಇತ್ತೆ ಬನ್ನಂಜೆ ಬಾಬು ಅಮೀನೆರೆಗ್ 82 ವರ್ಷ ಐನೆಡ್ದಾತ್ರ ಆ ಪ್ರಶಸ್ತಿದ ಪಿರವುಡು ಬೆನ್ಪುನಂಚಿನ ಸಂದರ್ಭನ ಅರೆಗ್ ಮಲ್ಪೆರೆ ಸಾಧ್ಯ ಅವನ್ನಿನಡ್ದಾತ್ರ ಐತ ಪೂರ ಪ್ರಕ್ರಿಯೆನ್ ಉಡುಪಿದ ಯುವವಾಹಿನಿಗಾರ್ ದುಂಬರಿದ್ ಕೊರ್ತೇರು ಅಂಚಾದ್ ಉಡುಪಿದ ಯುವವಾಹಿನಿ ಸಂಸ್ಥೆ ಬನ್ನಂಜೆ ಬಾಬು ಅಮೀನೆರೆನ ಪ್ರಶಸ್ತಿನ ಪ್ರತಿ ವರ್ಷಲ ಐತೆ ಒಂಜಿ 5 ವರ್ಷಡ್ದಿಂಚ ಕೊರೊಂದು ಬರ್ಪುನಂಚಿನ ಬೇಲೆನ್ ಮಲ್ತೊಂದುಂಡು ಪಂದ್ ಬನ್ನಂಜೆ ಬಾಬು ಅಮೀನೆರನ ಒಂಜಿ ಸಾಧನೆಗಾದ್ ಆರ್ನ ಅಭಿಮಾನಿ ಬಳಗದಕುಲು ಆರ್ನ ಅಜಿಪ ವರ್ಷಗ್ ಒಂಜಿ ಅಭಿನಂದನೆನ ಮಲ್ಪುವೆರ್ ಆ ಅಜಿಪ ವರ್ಷದಿಂಚಿನಗ ಮಲ್ತಿನ ಅಭಿನಂದನೆ ಅವ್ರು 2003 ಆತಿನಿ ಐಕ್ ಐಸಿರಿ ಪನ್ಪುನಂಚಿನ ಒಂಜಿ ಅಭಿನಂದನಾ ಗ್ರಂಥಲ್ಲ ಅಕುಲು ಮಲ್ತು ಕೊರ್ಪೇರು ಐದು ಬೊಕ್ಕ 8 ವರ್ಷದ ಅಭಿನಂದನಾ ಕಾರ್ಯಕ್ರಮ ಡಿಸೆಂಬರ್ 17 2023 ವರ್ಷಡ್ ನಡಪುನ್ ಆನಿ ಉಡುಪಿದ ಶ್ರೀ ನಾರಾಯಣ ಗುರು ಸಭಾಭವನಡ್ ಸಿರಿತುಪ್ಪೆ ಪನ್ಪಿ ಲೇಸನ್ ಮಲ್ತದ್ ಬನ್ನಂಜೆರೆನ ಒಂಜಿ ಅಭಿಮಾನಿ ಬಳಗ ಅರೆಗ್ ಬೇತೆ ಬೇತೆ ರೀತಿಡ್ ಅರೆನ ಮನದಿಗೆ ಮಲ್ತದೇರು ಆನಿ ಅರೆನ ಕುರಿತು ಕನತಿನಂಚಿನ ಅಭಿನಂದನಾ ಗ್ರಂಥ ಸಿರಿಕುರಲ್ ಪಂದ್
ಈ ಬುಕ್ಕುಡು ಸಿರಿ ಬಾಳ್ವೆ, ಸಾಹಿತ್ಯ ಸಿರಿ, ಸಂಬಂಧ ಸಿರಿ, ಅಭಿಮಾನ ಸಿರಿ, ಪದ ಸಿರಿ, ವನ ಸಿರಿ, ಅಕ್ಷರ ಸಿರಿ, ಚಿತ್ರ ಸಿರಿ, ಸಿರಿ ಸಂಪದ, ಸಿರಿ ಚಾವಡಿ ಪನ್ಪಿನಿಲೆಟ್ ಈ ಬರವಣಿಗೆದ ಗೊಂಚಿಲಿನ ಕನ್ನಡದಿನ ಹಿಡ್ದಾಟ ಆ ಬಾರಿ ವಿಶೇಷವಾಯಿನಂಚಿನ ಸಾಹಿತ್ಯಿಕ ಕಾರ್ಯಕ್ರಮನ ಮಲ್ದೇರ್ ಬಂದ್ ಈ ಕಾರ್ಯಕ್ರಮಡ್ ಅತನ ಲೇಸಡ್ ಅರೆನ ಬೂಕುಲೆನ ಗೊಂಚಿಲಿಡು ತುಲಬಾರ ಮಲ್ಪುನಂಚಿನ ಒಂದು ವಿಶೇಷ ಲೇಸಲ್ಲ ಕನದೇರ್ ಅಂಚಾದ್ ಎನ್ಪ ವರ್ಷದ ಸಂದರ್ಭಡರೆಗ್ ಈ ಅಭಿನಂದನೆ ಗೌರವ ತಿಕ್ಕಿನವು ಮಲ್ಲ ಸಂಗತಿ ಅತ್ ಅಂದ್ ಪನ್ಪಿನೇನೆ ಬನ್ನಂಜೇರಿನ ಬಗೆಟ್ ತೆರಿದಿನಕ್ಕುಲು ಬೇತೆ ವಿಚಾರನ ಪನೊಂದು ಪೋಪೇರು ಬನ್ನಂಜೆ ಮಹಾನ್ ಛಲವಾದಿ ದೊಡ್ಡ ಕನಸುಗಾರ ಕಂಡ ಕನಸನ್ನು ಕಾರ್ಯರೂಪಕ್ಕೆ ಇಳಿಸುವ ಒಬ್ಬ ವಾಸ್ತವ ಜೀವಿ ಎಂದು ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಪನ್ಪೇರು ಪಂಡ ಆರು ಹಠಮಾರಿ ವ್ಯಕ್ತಿತ್ವ ಆಂಡಲ ಆರು ಎನ್ನಿನೇನ ಮಲ್ಪುನಂಚೆ ಒಂಜಿ ಸಾಧಕೆ ಆದು ಉಲ್ಲೇರು ಅಂತ ಮಸ್ತ್ ಜನ ಅರೆನ ಬಗ್ಗೆ ಹೆಡ್ಡೆ ಪಾತಿರೊಂದೇರು ಅರೆಗ್ ಅನೇಕ ಸಂದರ್ಭಡ್ ಬೇತೆ ಬೇತೆ ರೀತಿದ ಪನ್ಪುನಂಚಿನ ವೇಲೆನ ಮಲ್ಪುವೆರ್ ಅರೆನ ಜಾನಪದ ಭೀಷ್ಮ ನಡೆದಾಡುವ ಗರಡಿ ಬರಿಗಾಲ ಬೈರಾಗಿ ಪನ್ಪೇರು ಬನ್ನಂಜೆಯ ಭೂತ ಜಾನಪದ ಜಗತ್ತದ ಜೋಳಿಗೆದಾರ ಒಂಜಿ ಜೋಳಿಗೆನ ಪಾಡೊಂದು ಪಿದಡಿಯರ್ ಪಂಡ ಆರು ವಾಂಡಲ ಒಂಜಿ ಅಧ್ಯಯನದ ಬೇಲೆಡ್ ಉಲ್ಲೇರೊಂದು ಪನ್ಪಿನವೇ ಅರ್ಥ ಅಂದ್ ನೆಲಮೂಲದ ತುಳುವೆ ಪನ್ಪೇರು ಐಕ್ ಆರು ಸರಿಯಾದೇ ಉಲ್ಲೇರು ಬರಿಗಾಲ ಸಂಶೋಧನಕಾರ ಪನ್ಪೇರು ಜಾನಪದ ಕೊಪ್ಪರಿಗೆ ತುಳುನಾಡಿನ ನರ್ಘ್ಯ ರತ್ನ ಜನಪದ ಸಾಹಿತ್ಯದ ಮಾನಿಕದ ಪರೆಲ್ ಜಾನಪದ ಸಿರಿತುಪ್ಪೆ ಜಾನಪದ ಸಿಂಧೂರ ಇಂಚ ಬೇತೆ ಬೇತೆ ಪುದರೆಡ್ ಆರು ಮಲ್ತಿನಂಚಿನ ಬೇಲೆಗ್ ಗೌರವವನ್ನು ಕೊರ್ಪಿನಂಚಿನ ಬೇಲೆನ ಅರೆನ ಅಭಿಮಾನಿ ಜನಕ್ಲೆ ಮಲ್ತುದೇರಂದು ಪನೋಲಿ ಅಂಚಾದ್ ಪಾತೆರಿಯರೆ ಪೋಂಡ ಬನ್ನಂಜೆ ಬಾಬು ಅಮೀನೇರನ ಬಗೆಟ್ ಅವು ಮುಗ್ಯುನಾತ್ ಅರ್ನ ಮಿತ್ತದ ಗೌರವಡ್ ಇಂಕ ಗೊತ್ತಿತ್ತಿನಂಚಿನ ಮಾಹಿತಿನ ಮೂಲು ಪಟ್ಟೊಂಡೆ ಪಂದ್ ಈ ಎನ್ನ ಪಾತೆರಗ್ ಕೆಬಿನ್ ಕೊಂಡೆ ಮಲ್ತಿಕೇನಂಚಿನ ಮಾತೆರೆಗ್ಲ ಸೊಲ್ಮೇಲೆನ ಸಂದಾ ಒಂದುಲ್ಲೆ ಈ ಅವಕಾಶನ್ ಕೊರ್ನಂಚಿನ ಪಾತೆರಿಯರ ಅವಕಾಶ ಕೊರ್ನಂಚಿನ ಎನ್ನ ಗುರುಕುಲಾಯಿನ ಡಾಕ್ಟರ್ ಮಾಧವ ಎಂ ಕೆ ಇಂಬೇರು ಬೊಕ್ಕ ಮಣಿ ಎಂ ರೈ ಇಂಬೇರು ಮಾತೆರೆಗ್ಲ ಮೋಕೆಡು ಸೊಲ್ಮೇನ್ ಸಂದಾ ಒಂದ್ ಪಾತೆರನು ಉಂಟಾನೆ. ನಮಸ್ಕಾರ. ಸೊಲ್ಮೆಲು ಮೇಡಮ್ ತುಳುನಾಡದ ಗರಡಿಲಿದ ಸಾಂಸ್ಕೃತಿಕ ಅಧ್ಯಯನ ಪನ್ಪುನ ಬೂಕುನು ಬರೆದು ನಡೆದಾಡುವ ಗರಡಿ ಪನ್ಪುನ ಪುಗಾರ್ತೆ ಪಡೆಯಿನ ಬನ್ನಂಜೆ ಬಾಬು ಅಮೀನ್ ಮೆರೆನ ಜೀವನ ಆರು ಬರೆಯಿನ ಕೆಲವಾತು ಬೂಕುಲೆದ ಬಗ್ಗೆ ಅಂಚನೆ ತುಳು ಜನಪದ ಸಾಹಿತ್ಯಗೂ ಆರು ಕೊಟ್ಟಿನ ಕಾಣಿಕೆದ ಬಗ್ಗೆ ಏನನು ಪಟ್ಟುನಿನ ಇರೆಗು ಸೊಲ್ಮೆಲು ಮೇಡಮ್ ಈರು ತುಳು ಸ್ನಾತಕೋತ್ತರ ವಿಭಾಗದ ವಿದ್ಯಾರ್ಥಿನಿ ಆದಿತ್ತಿನವು ಇಂಕ್ಲೆನ ಸಂಸ್ಥೆಗೆ ಒಂಜಿ ಪೆರ್ಮೆದ ಸಂಗತಿ. ಸೊಲ್ಮೆಲು ಮೇಡಮ್ ದುಂಬಾತ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಇಪ್ಪುನ ಮೋಹನ್ ಶಿರ್ಲಾಲ್ ಪ್ರಧಾನ ಕಾರ್ಯದರ್ಶಿಲು ದೈಹಿಕ ಶಿಕ್ಷಣ ಶಿಕ್ಷಕರ್ನ ಸಂಘ ಕುಡ್ಲ ಮೆರೆಡ ಲೇಸದ ಬಗೆಟ್ ರೆಡ್ ಪಾತೆರ ಪನ್ನಡು ಪಂದು ಭಿನ್ನೈತು ಮಂತೊಂದುಲ್ಲ. ಮಾತ್ರೆಗಳು ನಮಸ್ಕಾರ. ಬರೀ ತುಳುದ ಕಾರ್ಯಕ್ರಮ ಬನ್ನಂಜೆ ಬಾಬು ಅಮೀನೇರ್ನ ತುಳು ಜಾನಪದ ಆಚರಣೆಗಳು ಬಹುಶಃ ಎಂಕ್ಲ ಕಾರ್ಯಕ್ರಮಗಳು ಒಂಜಿ ನಂಟುಂಡು. ಡಾಕ್ಟರ್ ಮಾಧವ ಎಂ ಕೆ ಮೇಲೆ ಕೇಂದ್ರ ಕಾರ್ಯಕ್ರಮ ಉಂಡು ಹೋಗುದಾನೆಂದು ಪಂಡಿತರು ಅಣ್ಣ ಬನ್ನಂಜೆ ಬಾಬು ಅಮೀನೇರ ಕಾರ್ಯಕ್ರಮ ಪಂಡ ನಾನು 2006 ಇಸ್ವಿಡ್ ಒಂದು ಕಾರ್ಯಕ್ರಮ ಹೋದಿತ್ತೆ ಪೋನಾಗ ಬನ್ನಂಜೆ ಬಾಬು ಅಮೀನೇರ್ನ ತುಳು ಜಾನಪದ ಆಚರಣೆ ಒಂದು ಪುಸ್ತಕ ಅದ್ಭುತ ಇತ್ತು. ಅಚಾನಕ್ ಅದು ಎನ್ನ ಕೈಗೆ ಬರ್ತಿತ್ತು. ಆ ಪುಸ್ತಕನ ತೂದು ಓದುದಾನಾಗ ಆ ವಿಚಾರಗಳು ಇಪ್ಪುನಂಚಿನ ವಿಷಯಲು నేను ಮಾತ ತೇರಿದಾನಾಗ ಬಹುಶಃ ಎನ್ನ ಫೀಲ್ಡ್ಗೆ ನಾನು ಕಾರ್ಯಕ್ರಮ ನಿರ್ವಹಣೆಗೆ ಬೇತೆ ಬೇತೆ ಕಡೆಗೆ ಹೋಗಿಪ್ಪುನ ಸಂದರ್ಭಗಳು ಹಿಂಗೆ ಭಾರಿ ಪ್ರಯೋಜನ ಬರ್ತಿತ್ತು. ಅಟ್ ಕಜಂಬುದ ಮದಿಮೆ ವಿಚಾರಕ್ಕೂ ಕರಪತ್ತಿನಂಚಿನ ವಿಚಾರ ಕಾಯಿ ತಿನ್ಪಿನ ವಿಚಾರಕ್ಕೂ ಮದಿಮೆದ ವಿಚಾರಗಳು ಇಂಚಿನ ಮಾತ ವಿಚಾರಗಳು ನಂಗೆ ನಮ್ಮ ತುಳುನಾಡದ ಆಚಾರ ವಿಚಾರಗಳು ಸಾಂಸ್ಕೃತಿಕ ವಿಚಾರಗಳು ನಮ್ಮ ಮನಸ್ಸಿನ ಕಟ್ಟು ವಾವ ಜಾಗಪೋನ ವಾವ ರೀತಿಯ ಕಟ್ಟು ಬದಲಾವಣೆ ಆಪನು నేను ಮಾತ ಅಪಗನೆ ತಿರಿಯೊಂದು ಬೇತೆ ಬೇತೆ ಕಾರ್ಯಕ್ರಮಗಳು ಯಶಸ್ವಿ ಕಾರ್ಯಕ್ರಮ ಬಾಬು ಅಮೀನೇರ್ನ ಈ ಪುಸ್ತಕ ಇಂಕ್ ಭಾರಿ ಪ್ರಯೋಜನ ಬರ್ತದೆ.
ಬೇರ್ನ ತುಳು ನೆಲತ ಬಗ್ಗೆ ತುಳು ಐಸಿರಿದ ವಿಚಾರಗಳು ಭಾರಿ ಪ್ರಯೋಜನ ಬರ್ತಂತ ಕಾರ್ಯಕ್ರಮ. ಬಹುಶಃ ಎನ್ನ ಅದೃಷ್ಟ ಅನ್ಪನೊಲಿ ಈ ಲೇಸಿದ ಎಂಕಲ ಪಾಲ್ಪಡ ಅವಕಾಶ ಕೊಡ್ತೇವೆ ಮಲ್ಲ ಅದು ಏನೊಟ್ಟಿಗೆ ಸುಲೋಚನಾ ಮೇಡಮ್ ಅಂತ ನೆಚ್ಚಿನ ಆರ್ನ ಬದುಕದ ವಿಚಾರಗಳು ನೆನ್ ಮಾತ ಕೇಂದ್ರ ನನಗ ಒಂಜಿ ವ್ಯಕ್ತಿ ಖಾಲಿ ಖಾಲಿ ಒಂಜಿ ಜನಪದ ಅಧ್ಯಯನದ ವಿಚಾರ ಮಾತ್ರ ಪ್ರತಿಯೊಂದು ಬಾರಿ ಸೂಕ್ಷ್ಮವಾದ ತೆರೆಯೊಂದು ನಮ್ಮ ಜೀವನಗೂ ಅಳವಡಿಸದಿರ ತೆರೆಯೊಂದ ಅವಕಾಶ ಮಲ್ತಿಪುರ್ನಂಚಿನ ಮಾತ್ರೆಗಳ ಇಟ್ಲ ಮಾಧವ ಎಂ ಕೆ ಸರ್ ಅಂಚನೆ ಪ್ರಸಾದ್ ಅಂಚನ್ ಮೇರೆಗೆ ಇಡೀ ಸಂಘಟನೆಗೆ ಸೊನ್ನೆ ಸಂದಾಯಿತ ಮಲ್ತೊಂದು ಅವಕಾಶ ಕೊನೆ ಕಡೆಗೆ ಮಾತ್ರೆಗಳ ಸೊನ್ನೆ ಇರ್ನ ಅನುಭವದೊಟ್ಟಿಗೆ ಲೇಸದ ಬಗ್ಗೆ ಬಿಟ್ಟು ಪಾತೆರ ಪಣ್ಣಿನೇರಿಗೆ ಸೊಲ್ಮೆಲ್ತು ದುಂಬತ್ತ ಲೇಸದ ಮಾನಾದಿಗದ ಬಿನ್ನರಾಯಿನ ಶ್ರೀ ಪ್ರದೀಪ್ ಡಿ.ಎಂ. ಹಾವಂಜೆ ಕನ್ನಡ ಉಪನ್ಯಾಸಕರು, ಯುವ ಬರಹಗಾರರು, ನಾಟಕ ರಚನೆಕಾರರು, ನಿರ್ದೇಶಕರು, ಆಕಾಶವಾಣಿ ಸಾಂದರ್ಭಿಕ ಉದ್ಘೋಷಕರು ಕುಡ್ಲ ಮೆರಡ ಲೇಸದ ಬಗೆಟ್ ರೆಡ್ ಪಾತೆರ ಪನ್ನಡು ಪಂದು ಭಿನ್ನೈತ ಮಲ್ತೊಂದುಲ್ಲ ಮಾತೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೇಲು ಬನ್ನಂಜೆ ಬಾಬು ಅಮೀನೇರು ಜನಪದ ಸಾಹಿತ್ಯ ಇದ್ನೆಟ ಶ್ರೀಮತಿ ಸುಲೋಚನಾ ಪಚ್ಚಿನಾಡ್ಕ ಮೇರು ಕೊರ್ನಾಂಚನ ಒಂಜಿ ಪೊರ್ಲು ಕನ್ನಡದ ಒಂಜಿ ನುಡಿ ಮುತ್ತಲು ಅರ್ನ ಸಾವಿರಾರು ಅಧ್ಯಯನಲು ಒಂಜಾತು ಸ್ಪರ್ಶನು ಕೊರ್ಪುಂಡು ದಾದ ಪಣ್ಣಗ ನಾನಾತು ತೆರಿಯೊಂಗ ಪನ್ಪನಾತು ಅನ್ಪುಂಡು ಬನ್ನಂಜೆ ಬಾಬು ಅಮ್ಮಿನೇರು ಸಂಸ್ಕಾರ ಸಾಹಿತ್ಯದ ಸಿರಿ ತುಪ್ಪ ಪಂಡದು ಒಂಜಿ ಪುದರ್ ಪಡಿತಿನಾರು ಆರು ಪ್ರಮುಖವಾದ ಮೂಲ ಸಂಸ್ಕೃತಿದ ಬೇರುದಾದ ನಮ್ಮ ತುಳುನಾಡದ ದೈವಲು ನಮ್ಮ ಜನಪದ ಮತ್ತು ಜಾನಪದ ಈ ಸಂಸ್ಕೃತಿದ ಮೂಲ ನೆಲೆ ಒಲ್ಪಂಡು ಅವೇನು ಆ ನೆಲೆನು ಅಲ್ಪತ್ತಿನೇ ನಾಡುದು ಐಕು ಒಂಜಾತು ಸಾಕ್ಷಾಧಾರನು ಕೊರ್ದು ಅವೇನು ಸತ್ಯತೆಯನ್ನು ನಮಕ್ ತೆರಿಪಾನಂಚಿನ ಪ್ರಯತ್ನನು ಬನ್ನಂಜೆ ಬಾಬು ಅಮಿನೇರು ಮಂತದೇರು ಅರ್ನ ಮಾತಾ ಪುಸ್ತಕಗಳು ನಮ್ಮ ಕೋಟಿ ಚೆನ್ನೈರ್ನ ಆ ಒಂಜಿ ಅರ್ನ ಒಂಜಿ ಸಂಶೋಧನೆದ ಒಂಜಿ ನೆಟ್ಟು ಅಮೃತ ಸೋಮೇಶ್ವರ್ ನೊಟ್ಟುಡಾರು ಸೇರ್ದು ಆ ಒಂಜಿ ಉಂದೆನು ಮನ್ಪೇರು ಅರ್ನ ನುಡಿಕಟ್ಟು ಎಂಕ್ ಮಸ್ತ್ ಇಷ್ಟ ಆಯ್ನ ಒಂಜಿ ಅರ್ನ ಒಂಜಿ ಬೂಕು ಪಂಡಗ ಆ ನುಡಿಕಟ್ಟು ಮೂಲ ಸಂಸ್ಕೃತಿದ ನಮ್ಮ ಜನಪದ ನಮ್ಮ ತುಳುನಾಡದ ಮಾತ ಆಚರಣೆ ನಡಪುನಂಚಿನ ಪ್ರತಿಯೊಂದು ವಿಚಾರಧಾರಿನು ಏನ ಎಂಚ ಇಪ್ಪಡು ವಾ ರೀತಿ ಸಾಗೋಡು ಅವೇನು ಒಂಜಿ ಪೊರ್ಲುಡು ರೀತಿಡ ಅವರು ಒಂಜಿ ಎಡ್ಡೆ ರೀತಿ ನಡಪು ಕೊರ್ಪೆ ಅಂಚಿಪ್ಪಿತ್ತಿನ ಬನ್ನಂಜೆ ಬಾಬು ಅಮಿನೇರು ಪ್ರಮುಖವಾದ ಸಂಸ್ಕೃತಿ ಸಂಪನ್ನದ ನಮ್ಮ ಒಂಜಾತು ತೆರೆಯೊಂದು ಪೊಪ್ಪಿನಾಂಡ ಒಂಜಿ ಪಾತೆರಂಡು ಒಳಿತಿನ ಸಂಸ್ಕಾರಕ್ಕೆ ಸೂರ್ಯಚಂದ್ರದ ಕಾಲದವರೆಗೂ ಕೂಡ ಇದಿರ್ತದಂತೇಳಿ ಒಳಿತಿನ ಸಂಸ್ಕಾರ ಏನು ಸತ್ಕಾರ್ಯಗಳು ಸೂರ್ಯಚಂದ್ರ ಕಾಲದವರೆಗೂ ಕೂಡ ಅದು ನೆನಪನ್ನಿಲ್ಲಿರ್ತದೆ ಅಂತೇಳಿ ಹಾಗೆ ಒಪ್ಪಿಸಿದ ಒಪ್ಪ ಬಂಗಾರವಾಗಿರದೆ ಅಪ್ಪಟ ಅಪರಂಜಿಯಾಗಿರುತ್ತದೆ ಅಂತೇಳಿ ಐಕೊಂಜಿ ಮೂಲ ಒಂಜಿ ಪುದರ್ ಪಂಡ ಬನ್ನಂಜೆ ಬಾಬು ಅಮ್ಮಿನೇರು ಅರ್ನ ಸಾಹಿತ್ಯ ಕ್ಷೇತ್ರ ಮಾತ್ರ ಆಯ್ತು ಅರ್ನ ಯಕ್ಷಗಾನ ಕ್ಷೇತ್ರ ಎಪ್ಪಡು ಅಥವಾ ಜಾನಪದ ಅಧ್ಯಯನ ಎಪ್ಪಡು ನೆಕ್ ಮಾತೆಲ ಪೊರ್ಲುದ ಒಂಜಿ ಅಧ್ಯಯನ ಕೊರ್ದು ತುಳುನಾಡು ಪಂಡ ದಾದ ತುಳುನಾಡು ಪಂಡ ಕೇವಲ ಒಂಜಿ ಪುದರ್ ಪಾತ್ರ ಇತ್ತು ತುಳುನಾಡದ ಸಂಸ್ಕೃತಿ ದಾದ ಮುಲ್ಪ ಇಪ್ಪುನ ಜಾತಿಲ ಅವಡು ಧರ್ಮುಲ ಅವಡು ಮುಲ್ಪದ ಜಾತಿಲ ಇಪ್ಪುನ ಮಾತ ಬಗೆ ಬಗೆತ ಒಂಜಿ ಸಂಪ್ರದಾಯಲ ಅವಡು ಸಂಸ್ಕೃತಿಗಳವಡು ಒಂದಿನ ಮಾತವಿನ್ನ ಆ ನುಡಿಕಟ್ಟದ ನೆಟ್ಟು ಬಾರಿ ಪೊರ್ಲುಡಾರು ಒಂಜಿ ಮುಡಿಪದು ಕೊರ್ಪೇರು ಅಂಚನೆ ಅರ್ನ ನನಾತು ನಮ್ಮ ದೈವ ನೆಲೆ ಪನ್ಪಿನ ಒಂಜಿ ಉಂದುಂಡು ಆಟಿಸೋಣ ಪನ್ಪಿನ ಐಟ್ಲು ಕೂಡ ನಮ್ಮ ತುಳುನಾಡದ ಸಂಸ್ಕೃತಿದ ಆಚರಣೆಗಳು ಎಂಚ ಬತ್ತುಂಡು ಐತ ಮೂಲ ನೆಲೆ ಒಲ್ಪಂಡು ಒಂದಿನ ಮಾತ್ರ ಪೊರ್ಲು ಕಂಟುಡು ನನಾತು ನಮಕು ತೆರಿಯೋಡು ಪಂಡ ಬನ್ನಂಜೆ ಬಾಬು ಅಮಿನರ್ನ 21 ಪುಸ್ತಕ ಹೊಡೆದು ನಮ್ಮ ಮಾತವಿನ್ನ ತೆರೆಯುವನಲ್ಲಿ ಅಂಚಿತ್ತಿನ ಈ ಪೊರ್ಲುದ ಈ ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರ ಇಂಚ ಬುಲೆತ್ ಬತ್ತುಂಟು ಐತ ಅಪ್ಪೆ ನೆಲೆವು ಪನ್ಪ ಪನಗ ಸಂಸ್ಕೃತಿದ ಮೂಲ ಬೇರು ಒಲ್ಪಂಡು ಅವೇ ನಮ್ಮ ತೆರೆಯೋಡು ಪಂಡಾಂಡ ನಮ್ಮ ಬನ್ನಂಜೆ ಬಾಬು ಅಮಿನೇರನ ಉರಿ ನಮ್ಮ
ಕೈ ತಲುಪೋದು ಅಥವಾ ಅರ್ನ ಪುಸ್ತಕವನ್ನು ತೂದು ನಮ್ಮ ಒಂಜಾತಿ ತೆರೆಯೋಡು ಅಂಚಸ್ರಾದು ಈ ಪ್ರಸ್ತುತ ಮಂಗಳೂರು ವಿಶ್ವವಿದ್ಯಾಲಯ ಬೊಕ ತುಳು ಅಧ್ಯಯನ ಪೀಠ ಈ SDM ಬೊಕ ಡಾಕ್ಟರ್ ಮಾಧವ ಸರ್ ಮೆರ್ನ ನೇತೃತ್ವಡ್ ನಡಪುನಂಚಿನ ಈ ಒಂಜಿ ಪೊರ್ಲುದ ತುಳು ಅಧ್ಯಯನ ತುಳು ಸಂಸ್ಕೃತಿದ ತುಳು ಒರಿಪವನ ಒಟ್ಟುಡೆ ಎನ್ಮನೆ ಪರಿಚಯದಗು ತುಳು ಭಾಷೆನ ಸೇರ್ಪೋಡು ಪನ್ಪಿನ ಅರ್ನ ಪ್ರಯತ್ನ ಅಕ್ಲ್ನ ಟೀಮ್ದ ಒಂಜಿ ಸವಿರಾಯಿನ ಪ್ರಯತ್ನ ಪಡು ಉನ್ನೆಕ್ ಮಾತಲ ನಮ್ಮ ಮಾತೆಲ್ಲ ಕೈ ಜೋಡದ್ ಇಂಚಿತ್ತಿನ ನನಾತು ಲೇಸು ಎಗ್ಗೇನು ಕೊರಡು ಪಂಡದಕ್ಕೆ ಏನೊಂದು ಅವಕಾಶ ಕೊಡ್ನ ಮಾತೆರೆಗ್ಲ ಸೋಲ್ಮೇಲೆ ಸಂದವಂದಿಲ್ಲ ಸೊಲ್ಮೆಲು ಸರ್ ತುಳುವ ಸಂಸ್ಕೃತಿದ ಮೂಲ ನೆಲೆಯನ್ನು ತೆರೆಯೋಡಾಂಡ ಬನ್ನಂಜೆ ಬಾಬು ಅಮೀನ್ರನ ಗೇನದ ಕೊಪ್ಪರಿಗೆ ಐನ ಬೂಕುಲೆರ್ದು ಸಾಧ್ಯ ಪನ್ಪುನ ವಿಚಾರನು ತೆರಿಪಾಯರು ಅಂಚನೆ ಈ ಲೇಸುಗ್ ಎಡ್ಡೆಪ್ಪುನು ಬೈಕಿನ ಇರೆಗ್ಲ ಸೊಲ್ಮೇಲು ಸಂದೈತ ಮಂತೊಂದುಲ್ಲು ಇತ್ತೆ ಗುರ್ಕಾರ್ಮಿದ ಮಣಿಟ್ಟು ಕುಲ್ದಿನ ಶ್ರೀಮತಿ ಹೇಮಾ ದಾಮೋದರ ನಿಸರ್ಗ ಗುರ್ಕಾರ್ಲು ತುಳು ಕೂಟ ಕುಡ್ಲ ಮೆರಡ ಗುರ್ಕಾರ್ಮಿದ ಮದಿಪು ಕೊರಡು ಬಂದು ಭಿನ್ನೈತ ಮಂತೊಂದುಲ್ಲ. ಹೇಮಾ ಮೇಡಮ್ ಮೈಕ್ ಆನ್ ಮಲ್ತದ ಪಾತಿರ್ಲೆ. ಹೇಮಾ ದಾಮೋದರ ಮೇಡಮ್ ಕೇನುಂಡೆ ಕೇಂಡು ಪತ್ತಿರ್ಲೆ. ತುಳುವಪ್ಪೆಗ್ ದುಂಬತ್ ಪುಡ್ಯ ಪಾಡೊಂದು ನಡೆದಾಡುವ ವಿಶ್ವಕೋಶ ಪಂಡದು ಪನ್ಪಿನಿ ಒಂಜಿ ಕಾಲಡು ಡಾಕ್ಟರ್ ಶಿವರಾಮ್ ಕಾರಂತೆರ್ದು ಪನೊಂದಿತ್ತೇರು ಅಂಚತ್ತಿನ ನಾನೋರಿ ಮಾಮಲ್ಲ ಗೇನದ ನರಮಾಣಿ ಇತ್ತೆಲ ನಮ್ಮೊಟ್ಟಿಗೆ ಉಪ್ಪುನಾಡು ತುಳುನಾಡದ ಪೆರ್ಮದೆ ಬನ್ನಂಜೆ ಬಾಬು ಅಮಿನೇರು ನರಮಣಿ ಬದುಕದು ಪುಟ್ಟದು ಸಾವು ಮುಟ್ಟ ರೀತಿ ರಿವಾಜಿಲೆನು ದೈವ ದೇವಾಲಯನ ಆರಾಧನೆ ಗುಡಿ ಗರಡಿದು ಇಂಚ ಒವ್ವೇ ವಿಷಯ ಉಪ್ಪಡು ತನ್ನ ಗೇನದು ಬೊಲ್ಪುನು ನಾಲಾಯದು ಕೂಡಿಟ್ಟು ಸಮರ್ಥವಾದ ತೆರಿಪಾದ ಕೊರ್ಪಿನ ಹಿರಿಯರು ಆಗ ತಾನೇ ತೆರೆದಿನೇನು ಏತೇತೋ ಸಾಹಿತ್ಯ ಕೃತಿಕ್ಲೆನ ಮುಖಾಂತರ ಲೋಕಗೇ ಒಪ್ಪಿಸಿದಿನಾರು ಮಾತ ಜನಪದ ಅಧ್ಯಯನ ಮಲ್ಪುನಕ್ಲೆಗೆ ಗುರು ಸ್ಥಾನಡು ಇತ್ತೊಂದು ಉಪ್ಪುನ ಬನ್ನಂಜೆ ಬಾಬು ಅಮಿನೇರು ಒಡಿಪುದಾಗ ಬೈದೇಶ್ರೀ ಅಧ್ಯಯನ ಪ್ರತಿಷ್ಠಾನ ಕಟ್ಟದು ಹಿರಿಯಗಾರನ ಮುಖ್ಯ ಆಯ್ನಾರು ಕೆಮ್ಮಲಜೆ ಜಾನಪದ ಪ್ರಕಾಶನ ಮೂಲಕ ಸಾಹಿತ್ಯ ಕೃತಿಕ್ಲೆನು ಪ್ರಕಟ ಮಲ್ತಿನಾರು ಕೋಟಿ ಚೆನ್ನೈ 1982 ಪ್ರಕಟ ಆಯ್ನ ಅರೆನ ಕಡೀರ್ದ ಕೃತಿ ತುಳು ಜಾನಪದ ಆಚರಣೆ ನುಡಿಕಟ್ಟು ತುಳುನಾಡದ ದೈವ ಮಾನೆಚ್ಚಿ ಪೋಪದೂಳು ದುಂಬಾಯ್ನ 22 ಕೃತಿಕ್ಲೆನು ಬರೆತಿನಾಗ ತುಳುನಾಡ ಗರಡಿಡು ಸಾಂಸ್ಕೃತಿಕ ಅಧ್ಯಯನ 1990 ಪ್ರೊಫೆಸರ್ ಮೋಹನ್ ಕೋಟ್ಯಾನ್ ಸಂಪಾದಕರಿಗೆ ಇತ್ತೊಂದು ಬತ್ತಿನ ಮಾಮೂಲ ಮಹತ್ವದ ಅಧ್ಯಯನ ಕೃತಿ ಬೆರೆನ 1944 ಆಗಸ್ಟ್ 4ನೇ ತಾರೀಕಿಗೆ ಪುಟ್ಟಿನ ಅರೆನ ಸಾಧನೆ ತಿಕ್ಕಿನ ಕೆಲವು ಮಾತ ಗೌರವಲೆಡು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಮುಖ್ಯವಾಯಿನವು ಕರಿ ವರ್ಷ ಒಡಿಪುಡು ನಡೆತಿನ ಅರೆನ 80ನೇ ವರ್ಷದ ಹಬ್ಬ ಭಾರಿ ಒಂಜಿ ನೆನಪುಡು ಒಯ್ಯೋನ ಚಾರಿತ್ರಿಕ ಘಟನೆ ಅಂಚಿತ್ತಿನ ತುಳುತ ಮಲ್ಲ ಪುಗರ್ತದಾಗ ನಮ್ಮ ತುಳುನಾಡದ ಉಪ್ಪುನ ನಮ್ಮ ಭಾಗ್ಯ ಇಂಚಿತ್ತಿನ ತುಳುತ ವಿಚಾರಲೆ ಲೇಸ ಆಪಿನವುಲ ಮಸ್ತ್ ಅಗತ್ಯ ಉಂಡು ತುಳುತು ಮಲ್ಲ ಮಲ್ಲ ವಿದ್ವಾಂಸರುಲ್ಲೆರು ತುಳುಕಾದ ಬೆಂದಿನಕ್ಲು ತುಳುಕಾದ ಪೊಣೆವುನಕ್ಲು ನಮ್ಮ ಮಾತೆ ಮರತರ ಬಲ್ಲಿ ತುಳು ಭಾಷೆ ಸಂಸ್ಕೃತಿ ಸಾಹಿತ್ಯನು ಒರಿಪಾಗ ಬುಲೆಪಾಗ ತುಳು ಭಾಷೆ ತುಳು ಬದುಕು ಮಾಂಜ ದಿನಕ ಒರಿಪಾನ ಬೇಲೆಲ ನಮಕ್ ಆವಡಾಯ್ನ ಈ ಬೇಲೆ ಜೋಕುಲೆಡ್ದೇ ಸುವಾವಡು ತುಳು ಬರೆಪಿನ ಮೂಲಕತ್ ಪಾತ್ರದ ಮೂಲಕಲ ಪೂರಾ ಕೊಡಿಕಲ ಪಸಿರಿಸೌಡು ಪಂಚ ದ್ರಾವಿಡ ಭಾಷೆಡು ಒಂಜಿ ಆಯ್ನ ಈ ತುಳು ಅಪ್ಪೆ ಭಾಷೆ 2000 ಮಿತ್ತ ಇತಿಹಾಸ ಉಂಡು 2000 ಕೋಟಿ ಜನ ಈ
ತುಳುನು ಪಾತ್ಯಗನಕ್ಲ ಉಲ್ಲೆರು. 14ನೇ ಶತಮಾನದ ತುಳು ಶಿಲಾಶಾಸನ ಉಡುಪಿದ ತಿಕ್ಕನ ಅಂಚಾದ ನಮ್ಮ ತುಳು ಭಾಷೆನ 2ನೇ ಅಧಿಕೃತ ಭಾಷೆ ಆದ ಸೇರುನ ಬೇಲೆಲಾ ನಮ್ಮ ಮಲ್ಪೋಡಾಯಿನ ತುಳುಕು ಮಾನ್ಯತೆ ತಿಕ್ಕುಲೆಕ್ಕ ನಮ್ಮ ಹೋರಾಟಲ ಮಲ್ಪುಗ ಈ ವಿವಿಧಕ್ಲು ಇಂಚ ಒಂಜಿ ವಿಚಾರನ ಲೇಸನ ಎಡ್ಡೆ ಬೇಲೆ ಮಲ್ತದೇರು. ಈ ಒಂಜಿ ಕಾರ್ಯಕ್ರಮಗೆ ನನ್ನ ಗುರ್ಕಾಗ್ಮೆ ಆದ ತಿಕ್ಕಿನ ಅವಕಾಶ ಇಟ್ಲೆಗೆ ಸೊಪ್ಪೆ ಸಂದ ಒಂದುಲ್ಲೆ ಅವತ್ತಂದೆ ಏನದ ಪೊಲು ಬುಕ್ಕೋಗಿನ ಶ್ರೀಮತಿ ಸುಲೋಚನಕ್ಕಾಗಲ ಹೊಗ್ಲೋಡು ಬನ್ನಂಜೆ ಬಾಬು ಅಮೀನೇಗನ ವಿಷಯ ಎಂಕ್ಲೆಗೆ ಪೂರ ತಿರುಪೆ ಅಂಚಾದ ಅರೆಗ್ಲ ಯಾನ್ ಸೊಲ್ಮೇಲೆ ಸಂದವೆ ಅವತ್ತಂದೆ ಮಲ್ಲ ಬಿನ್ನೆಗಾಯನ ಮೋಹನ್ ಸಿರ್ಲಾಲ್ ಅರೆಗ್ಲ ಬೊಕ್ಕ ಶ್ರೀ ಪ್ರದೀಪ್ ಕುಮಾರ್ ಎನ್ನ ಉಡಲ್ ದಿನದ ಸೊಲ್ಮೇಲೆ ಅವತ್ತಂದೆ ಸಂಯೋಜಕರಾಯನ ಡಾಕ್ಟರ್ ಮಾಧವ್ MK ಅರೆಗ್ಲ ಎನ್ನ ಪ್ರೀತಿದ ಸೊಲ್ಮೇಲೆ ಸಂದದು ಎನ್ನ ಅಗಡ್ಡು ಪಾತೆಗೆ ನೀಡೆಗೆ ಮುಗಿತು. ಸೊಲ್ಮೆಲೆ ಮೇಡಮ್ ತುಳುನು ಒರಿಪಾವಡು ಪಂಪುನ ಅಂಗಲಾಪದೊಟ್ಟಿಗೆ ಬನ್ನಂಜೆ ಬಾಬು ಅಮೀಂದ್ರನ ಬಗೆಟ್ ಕೆಲವಾತ ವಿಚಾರನು ಪಟ್ಟನಿನ ಇರೆಗ್ಲ ಸೊಲ್ಮೆಲೆ ಮೇಡಮ್. ಇತ್ತರ ಲೇಸಿದ ಮುಗಿತಲದ ಪೊತ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಕಾಲೇಜು ಮಂಗಳೂರು ಈ ಮಾತಾ ಸಂಸ್ಥೆನ ಇನಿತ ಬಾರಿ ಪೊರ್ಲೂರು ನಡೆಸಲು ಇನಿತ ಕಜ್ಜಡು ಗೇನದ ಪೊಲವನ್ನು ಕೊನ್ನ ಶ್ರೀಮತಿ ಸುಲೋಚನಾ ಪಚ್ಚಿನತ್ತ ಉಡಲ್ ಸಂದಾಯಿತ ಅಂತೊಂದುಲ್ಲೆ ಸೊಲ್ಮೆಲು ಮೇಡಮ್. ಅಂಚನೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟು ಹಿಟ್ಟಿನ ಮೋಹನ್ ಶಿರ್ಲಾಲು ಎರೆಗ್ಲ ಮಾತನ ಪರವಾದದ ಸೊಲ್ಮೆ ತಂದಾಯ್ತ ಮಲ್ತೊಂದಿಲ್ಲ. ಮಾನಾದಿಗದ ಬಿನ್ನೆರಾಯಿನ ಶ್ರೀ ಪ್ರದೀಪ್ DM ಹಾವಂಜೆ ಎರೆಗ್ಲ ಉಡಲು ದಿಂಡಿನ ಸೊಲ್ಮೆ ತಂದಾಯ್ತ ಅಂಚನೆ ದುರ್ಕಾರಣದ ವಹಿಸೊಂದು ದುರ್ಕಾರಣದ ಮದಿಪುಕೊಲ ಶ್ರೀಮತಿ ಹೇಮಾ ದಾಮೋದರ ನಿಸರ್ಗ ಇವೆಲ್ಲ ಮಾತನ್ನ ಪರವಾದ ಸೋಲೈತದು ಸೊಲ್ಮೆ ತಂದಾವಿಲ್ಲ. ಸೊಲ್ಮೇಲ್ ಮೇಡಮ್ ಅಂಚನೆ ಈ ಲೇಖಿಗೆ ಪಾಲು ಪಡೆಯೊಂದಿನ ಅಂಚನೆ ಲೇಖಿ ಕೊರ್ಲುನ ನೆನಪಾವರ ಅನುಮತಿಸಿಕೊಂಡ ಕಾಲೇಜ್ ಬ್ಲಾಕ್ ಪ್ರಾಂಶುಪಾಲರಿಗೆ ಧರ್ಮಸ್ಥಳ ತುಳುಪೀಠ ಸಂಯೋಜಕರಾಗಿನ ಡಾಕ್ಟರ್ ಮಾಧವ್ MK ಅಂಚನೆ ಲೇಖಿದ ಸಂಯೋಜಕರಾಗಿನ ಶ್ರೀಮತಿ ಮಣಿ ಎನ್.ರೈ ಶ್ರೀ ಪ್ರಸಾದ್ ಅಂಚನೆ ತುಳು ಸ್ನಾತಕೋತ್ತರ ವಿಭಾಗದ ಉಪನ್ಯಾಸಕಾರರು ಮಾತಿರೆಗ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದಿಲ್ಲ. ಅಂಚನೆ ಈ ಲೇಖದ ಪಾಲ್ಪಡೆಯೊಂದಿನ ಮಾತ ತುಳುವ ವಿದ್ವಾಂಸರಿಗೆ ತುಳುವ ಪ್ರಜ್ಯೋತಿಗಳಿಗೆ ತುಳು ಸ್ನಾತಕೋತ್ತರ ವಿಭಾಗದ ವಿದ್ಯಾರ್ಥಿಗಳಿಗೆ ಮಾತಿರೆಗ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದು ಇಂತಲೇ ತುಳು ಸ್ನಾತಕೋತ್ತರ ಬಾರಿ ಪೊರ್ಲುಡು ಕಾರ್ಯಕ್ರಮನ ನಿರೂಪಣೆ ಮಲ್ತೀರಾ ಮೇಡಮ್ ಇರೆಗ್ಲ ಸೋಲ್ಮೇಲು ಒಂದೆತ್ತ ಪಿರಡ್ ಬೆಂದಿನ ಪ್ರಸಾದಂಚ ನಿಂಬೆರೆಗ್ ಎನ್ನ ಕಡೆದ್ ಸೊಲ್ಮೆ ಸಂದ ಒಂದುಲ್ಲೆ ಒಕ್ಕ MC ಮಲ್ತಿನ ಮಮತಾ ಮೇಡಮ್ ಕ್ಲ ಸೊಲ್ಮೇಲು ಸೋಲ್ಮೇಲು ಒಂದು 2 ಗಂಟೆ ಬೇಕು. ಉಡುಪಿಯಿಂದ ರೈಟಿಗಲ್ಲ ಮುಂದೆ